ಸಮಾಜ ಸೇವಕಿ ಅಂಚಿನ ಧಾರ್ಮಿಕ ಕ್ಷೇತ್ರಡು ಜಾತ್ ಬೇಲೆನ ಅಂತಂದು ತನ್ನನ್ನು ತಾನು ಗುರುತಿಸೊಂದಿಪ್ಪನಂಚಿನ ಒಂಜಿ ವ್ಯಕ್ತಿನ ತೊಜ್ಪನಂಚಿನ ಪ್ರಯತ್ನ ನಿಕ್ಲದು ಮುದಿ ಒಂದು ಎಂಕ್ ಎನ್ನ ಅಪ್ಪೆಲ್ಲ ಡುಪ್ಪುನಾಗಲ್ಲ ಎನ್ನ ಪಪ್ಪ ದುಪ್ಪು ಎನ್ನ ಅಜ್ಜರ ದುಪ್ಪು ಮಹಾತೆರಗಲ ಒಂಜಿ ಸಮಾಜಡು ಕಟ್ಟ ಕಡಿತ ವ್ಯಕ್ತಿನ ತೂಪಿನಂಚಿನ ಒಂಜಿ ಆಸೆ ಎನ್ನ ಅಜ್ಜರು ಅಮ್ಮನ ಪಪ್ಪ ಆರಿತೇರು ಆರು ಒಲ್ಪಲ ದಿಂಜ ನಮ್ಮ ದೂರ ಹಳ್ಳಿ ತಿನ್ನಕಲು ರಸ್ತೆ ಪೋನಾಗ ಒಂಜಿ ಈತ್ ಚಾಕ್ಲೇಟ ಮಿಠಾಯಿ ಅಂಜಿನ ಪತ್ತೊಂದು ಸಾದಿತ್ತಿಗೆ ನಂಗೆ ಜೋಕ್ಲೆ ಪ್ರಾ ಕೊರೊಂದು ಪೋಪಿನ ನಮ್ಮ ಅವೆನ್ ಪೂರ ತೂತ ಯಾನ್ ಉಪ್ಪುನೆ ಏರೆ ಹುಷಾರಿಜ್ಜಿ ಅಕಲ್ ಅಲ್ಪ ಅಕಲ್ ಇಲ್ಲಾಗ ಅಕ್ಲೆಗೆ ಆಸ್ಪತ್ರೆ ರಾಜ್ಯದಲ್ಲಿ ಅನ್ನ ಕಾಡಿದ್ರೆ ಅಲ್ಲೇ ತುಂಬೋದು ಆಸ್ಪತ್ರೆ ಪಾದಲೆ ತೊಂರ್ಪಿನ ಅಂಚಿನ ಕೆಲಸ ಮಲ್ಪ ಕರಿ ರಸ್ತೆಡ್ ಒಂದು ಆಕ್ಸಿಡೆಂಟ್ ಆದಿತ್ತೇನು ಯಾನ್ ಅದೇನ್ ದಾಂಡ್ ಬೈದೆ ಎದುರು ಹಿಂಗೆ ಸಭೆ ಸೇರ್ದಿತ್ತೇನು ಆಮೇಲೆ ಎಂಕ್ ತಡೆ ತೊಂದ್ರೆ ಆಯ್ತು ದಾದನ ಒಂಜಿ ಆತನ ತೂಕ ನಮ್ಮ ಬಂದು ಡ್ರೈವರ್ ಕೂಡ ರಿಟರ್ನ್ ಪೋದು ತೂಕ ಬಂದು ಅಡ್ಡೆ ಅಲ್ಪ ಪೋನಾಗ ಒಂಜಿ ಬಾಡಿ ಜೈದಿನ ಒಂಜಿ ಜಬ್ರಾದರ್ ಇರೋದು ಅಂದ್ ಮಾರ್ಗದ ಬರೀಟ್ ನಂಗೆ ಗೊತ್ತಿಲ್ಲ ಜಬ್ರಾದ್ ಬೇತದಾಲ ಮಲ್ಪುಜೇರು ಜನಕುಲು ಕಾಲಿ ತೂಪಿನವೇನು ಫೋಟೋ ತೆಪ್ಪನು ತೂಪಿನಿ ವಿಡಿಯೋ ಮಲ್ಪನು ಆ ಸಮಯ ಎಂಚಿನಾತನ್ ಪಂಡ ಯಾನ್ ತಿರ್ಗಾತ್ ಪೋಯೆ ಯಾನ್ ಪಂಡ ಎನ್ನ ಪೂರ ಗುರ್ತದಕ್ಕಲೆ ಹೈವೇ ದಕ್ಕಲು ಹೈವೇ ಪೆಟ್ರೋಲ್ ದಕ್ಕಲು ಅಕ್ಕಲು ಪೂರ ಎತ್ತೇರು ಹೋತುನಾಗ ಮುಟುತುಯೆ ಇಂಚೆ ಮುಟುತುಪ ಶ್ವಾಸ ಎತ್ತು ನಾಯನ ಈಗ ಕೊನೋದು ದೇವೇರ್ ಲೆಕ್ಕ ಎಂಕ್ ಡಾಕ್ಟರ್ ರಾಜ ಆದರ್ಶ್ ಹಾಸ್ಪಿಟಲ್ ಅವಳು ಏಪನೆ ವಾಪರ್ತಿಗೆ ಯಾನ್ ಪೋಡ್ ಅಂದ್ ವಾಪರ್ತಿಗೆ ಯಾನ್ ಪೋಡಲ್ಲ ಯಾನೊಂದು ಮುಲ್ತು ಫೋನ್ ಮಲ್ತು ಪೋಂಡ್ ಪೇಟೆಗೆ ಅಲ್ಪ ಎಲೈಟ್ ಆದು ಪೋಯರು ಅಲ್ತ ಡಾಕ್ಟರ್ ಚಂದ್ರಶೇಖರ್ ನಂತು ಯಾನ್ ಏಪಲ ನೆನಪು ಮಲ್ಪೊಡೆ ನಾ ಪಲನ ಸ್ಥಾನಡುಲ್ಲೇರಾರು ಎನ್ನ ಇಲ್ಲಾಗ ಆತೈತೆ ಎಂಜಿನಾತನ್ ಪಂಡ ಏರ್ನ ಏನಂತ ಏನು ಜೇರಿ ಎನ್ನ ಕೆಣ್ಣನಿ ಹೆಂಗ್ ಫುಲ್ ಸಪೋರ್ಟ್ ಕೊಡ್ದು ಕೆಲಸ ಮಲ್ಪಲ ಬಂತಾರೆ ಜೋಕಲ್ ಮಲ್ಲ ಆತೇರು ಎನ್ನ ಕೆಲಸ ಯಾನ್ ಮುಂದುವರ್ಸೊಂದು ಪೋಪೆ ಆಯ್ತು ಎದುರು ಪೋಪಾಲು ಅಲ್ಲಿಗೆ ದಾದ ಅಲ್ಲ ಕಾರಿಗೆ ಚಕ್ರ ಕಟ್ಟದಲ್ಲ ಅಂಚೆ ಪಂಪಿನಕಲು ಆನ ಹೆಂಗ್ ಹೌದಲ್ಲ ಯಾನ್ ದೇವರ ಸಮಾಜ ಜನಕಲ ಸೇವೆ ಮಾಡ್ಕೊಂಡು ಹೋಗ್ತೀನಿ ಹೆಂಗ್ ಕೊಂಚ ದೇವರ ನಂಗೆ ಆಶೀರ್ವಾದ ಇತ್ತು ನಾನು ನಮಸ್ಕಾರ ಮಾತ್ರೆಗಳ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರೆಲ್ಲ ಮೋಕಿಡ್ ಎತ್ಕೊಂಡ್ಲೆ ಬಂದಲೆ ಮದೆತ್ತ ಎಡ್ಡ ವಿಚಾರನ ತೋಜ್ಪವನಿವೆ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ದ ಬೇಲೆ ಸಮಾಜ ಸೇವಕಿ ಅಂಚಿನ ಧಾರ್ಮಿಕ ಕ್ಷೇತ್ರಡು ಜಾತ್ ಬೇಲೆನ ಅಂತಂದು ತನ್ನನ್ನು ತಾನು ಗುರುತಿಸೊಂದಿಪ್ಪನಂಚಿನ ಒಂಜಿ ವ್ಯಕ್ತಿನ ತೋಜ್ಪವನಂಚಿನ ಪ್ರಯತ್ನ ನಿಕ್ಲದು ಮುದಿ ಒಂದಲ್ಲ ಗೀತಾಂಜಲಿ ಎಂ ಸುವರ್ಣ ಕಡಪಾಡಿ ಉಡುಪಿ ಕೈತಲ್ದ ಕಡಪಾಡಿದ ಗೀತಾಂಜಲಿ ಎಂ ಸುವರ್ಣ ಪನ್ಪಿನಂಜನ ಒಂಜಿ ಸಮಾಜ ಸೇವಕಿನೇ ಬಡವರ್ನ ಬದುಕಿಗೆ ಸಾದಿ ಬಲ್ಪಾದಿಪ್ಪನಂಜನ ಒಂಜಿ ಸಮಾಜ ಸೇವಕಿನೇ ನಿಕ್ಲದುಂಬು ಪರಿಚಯ ಮಂತು ಗೊಪ್ಪನಂಜನ ಒಂಜಿ ಎಲ್ಲೇ ಪ್ರಯತ್ನ ನಿಕ್ಲದುಂಬುದಿ ಒಂದಲೆ ಆಯ್ನಾತ್ ನಮ್ಮ ವಿಡಿಯೋನು ಮಾತೆರ್ಲ ಪೂರ್ತಿ ತೋಡು ಅಂಜನೆ ನಿಮ್ಗೆ ನಿಕ್ಲಾಗ ಇಷ್ಟ ಅನ್ನದಂಡ ಒಂಜಿ ಲೈಕ್ಲ ಮಲ್ಪೋಡು ಏನೊಂದು ನಮ್ಮ ಚಾನಲ್ ಯಾರೆಲ್ಲ ಶುರುವಾದ ತೋಂದುಲಂಡ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಜನೆ ನಮ್ಮ ಚಾನಲ್ ಬರ್ಮಂಜನ ಮಾತ ಮದತ್ತ ಎಡ್ಡ ವಿಚಾರಲೆ ತೂದು ಬೆರಿ ಸಹಾಯ ಕೊರಲೆ ಬಂದು ಏನಂದ್ರೆ ಆಯ್ನಾತ್ ಮಾತೆಲ್ಲ ಶೇರ್ಲ ಮಲ್ಪಲೆ ಏನೊಂದು ಹೋಯಿ ನಮ್ಮ ಇನ್ನಿತ ವಿಚಾರದನ್ಸಿ ಬಡವೇರೆ ಬಂದು ನಮ್ಮ ಗೀತಕ್ಕ ಉಡುಪಿದ ಜನಗಳಿಗೆ ಆಪತ್ ಬಾಂಧವ್ಯರಾದ ಜನ ಗೀತಕ್ಕ ನಮ್ಮೊಟ್ಟಿಗಿತ್ತೆ ಅನ್ನ ಇಲ್ಲ ಬತ್ತುದಿಲ್ಲ ಪಾತ್ರೆ ಬಂದಿಲ್ಲ ಅಕ್ಕ ನಮಸ್ಕಾರ ನಮಸ್ತೆ ಪಡ್ಪಿರ ನಂಜಿನ ಚಾನಲ್ ಈರನ ಒಂಜಿ ಸಮಾಜ ಸೇವೆ ಒಂಜಿ ಬೇಲೆನೆ ಜನಕ್ಕೆ ಸಮೂಹದ ತೆರಿಪೋಡು ಅನ್ನೋ ಉದ್ದೇಶ ಮಸ್ತ್ ಸಂತೋಷ ಅಂಡ್ ನಿಕಲ್ ಬರ್ತೀನಿ ಖಂಡಿತ ಅಕ್ಕ ಒಂಜಿ ಸುರುಕಿದ್ರಾಗ ಏನಂಡ ಎಂಚ ಆರೋಗ್ಯ ಬರ ಎಂಚಲ್ಲ ಹುಷಾರಲ್ಲ ಸತ್ಯಲ್ಲ ದೇವರನ ದಯಟು ಜನಕ್ಕೆಲ್ಲ ಒಂಜಿ ಆಶೀರ್ವಾದ ಆರೋಗ್ಯ ಪುರ ಲಾಯ್ಕೊಂಡು ದೇವರನ ದಯಟು ಅವೇ ಸುರುಕದಕ್ಕೆ ಏನಂಡ ಈ ಒಂಜಿ ಸೇವೆನೆ ಮಾಮಲ್ಲ ಸೇವೆ ಬಡವರನ್ನ ಬದುಕಿಗೆ ಸಾಧ್ಯ ಆದುಲ್ಲರು ಈ ಒಂಜಿ ಸೇವೆ ನೀರು ಮಲ್ಪರೆ ಶುರು ಮಾಡ್ತದೆ 8 ವರ್ಷ ಅಂಡ್ ಮರಳಿ ಯಾನ ಮದ್ನ ಅದು ಇವ್ರಿಗೂ ಬರ್ತದ 35 ವರ್ಷ ಅಂಡ್ ಐದು ಪಕ್ಕ ಜೋಕುಲು ಜಂಜಾಟ ಮದಿಲ್ಲ ಪುರ ಅದು 2003 ಅನ್ನು ರಾಜಕೀಯಕ್ಕೆ ಬತ್ತೆ ಸಾಮಾಜಿಕವಾದ ಚಿಂತನೆ ಎನ್ನ ಕಾಲೇಜ್ ಜೀವನದಿಂಚಿಲ್ಲ ಸಾಮಾಜಿಕವಾದೆ ಏರೆಗ್ಲು ಹುಷಾರಿದ್ದಿಡ ಪೋಪಿನಿ ನೆತ್ತೇರು ಕೊರ್ಪಿನಿ ಇಂಚನೆ ಎನ್ನ ಜೀವನ ಆಂಡ ಯಾನ್ 2003 ರಾಜಕೀಯ ಏಪ ಬರ್ತೇನ ಆನಿರ್ಬೇಕು ಎನ್ನ ರಾಜಕೀಯ ಎಂಚ ಉಂಡು ಬಂಡ ಯಾನು ಸಮಾಜದ ಕಟ್ಟ ಕಡೆತ ವ್ಯಕ್ತಿಗೆ ಎನ್ನದ ದಾಪಿನ ಅಂಚಿನ ಸಹಕಾಯ ಮಲ್ಪೋಡು ಅಕ್ಲೇನ ಕಷ್ಟ ನೆಂಟು ಓಡು ಬಂತಿನ ದೃಷ್ಟಿನಿ ಯಾನು ಒಂಜಿತ್ತೆ 22 ವರ್ಷ ಅಂಡ್ ಅಂದ್ ಅಕ್ಕ ಈ ಒಂಜಿ ಪುಣ್ಯದ ಬೇಲೆ ಜನಕ್ಕಲ್ನ ಬದುಕಿಗೆ ಸಾಧಿ ಕೊರೊಂದುಲ್ಲರು ಅವಾಗ ಈ ಒಂಜಿ ಬೇಲೆ ನೀರು ಮಲ್ಪೋಡು ಮನ್ಮಂಜಿನ ಒಂಜಿ ಉಮೇದು ಎಂಚ ತಿಕ್ಕಂಡಿರಿಗೆ ಎಂಚ ಒಂಜಿ ಒಂಜಿ ಇಂಟ್ರೆಸ್ಟ್ ಕೊಟ್ಟೊಡೆ ಅವು ಎಂಚ ಅನ್ಕೊನಲ್ಲಿ ಎಂಕ್ ಎನ್ನ ಅಪ್ಪೆಲ್ಲ ಡುಪ್ಪುನಾಗಲ್ಲ ಎನ್ನ ಪಪ್ಪ ದುಪ್ಪು ಎನ್ನ ಅಜ್ಜರ ದುಪ್ಪು ಮಹಾತೆರಗಲ ಒಂಜಿ ಸಮಾಜಡು ಕಟ್ಟ ಕಡಿತ ವ್ಯಕ್ತಿನ ತೂಪಿನಂಚಿನ ಒಂಜಿ ಆಸೆ ಎನ್ನ ಅಜ್ಜರು ಅಮ್ಮನ ಪಪ್ಪ ಆರಿತೇರು ಆರು ಒಲ್ಪಲ ದಿಂಜ ನಮ್ಮ ದೂರ ಹಳ್ಳಿ ತಿನ್ನಕಲು ರಸ್ತೆ ಪೋನಾಗ ಒಂಜಿ ಈತ್ ಚಾಕ್ಲೇಟ ಮಿಠಾಯಿ ಅಂಜಿನ ಪತ್ತೊಂದು ಸಾದಿತ್ತಿಗೆ ನಂಗೆ ಜೋಕ್ಲೆ ಪ್ರಾ ಕೊರೊಂದು ಪೋಪಿನ ನಮ್ಮ ಅವೆನ್ ಪೂರ ತೂತ ಆಯ್ತು ಎನ್ನ ಅಪ್ಪ ಅಮ್ಮಲ ಪಂತಿನಿತೆ
ಮಗ ನಮ ತಿನ್ಪಿನಟ್ಟು ಒಂಜಿ ಪುಂಡಿ ನಮ್ಮ ನೊಪ್ಪುನು ನಮ್ಮ ಬೇತಕ್ಲೆ ಕೊರ್ನ ದೇವರ ಏಪಲ ನಂಗೆ ಆಶೀರ್ವಾದ ಮಲ್ಪೇರು ಇನಿ ಯಾನು ಇನ್ನೇನು ನಂಬುನಾಲ ಇನಿ ಅನ್ನ ಪಪ್ಪ ಅಮ್ಮ ಮಲ್ತಿನ ಎಡ್ಡೆ ಕಾರ್ಯಾಡು ಇನಿ ಯಾನು ಈ ಸ್ಥಿತಿ ತುಲ್ಲೆ ನನಗೆ ಯಾನ್ ಇಂಜಿನ ಎಡ್ಡೆ ಕಾರ್ಯ ಮಲ್ಪೆ ಅವನ್ನ ಜೋಕುಲು ಎಡ್ಡ ಓಡು ಬಂಪಿನ ಒಂದೇ ಆಸೆಡು ಆತೆ ಯಾನ್ ಮಲ್ಪನು ಎಂಕ್ ಎನ್ನ ಎಲ್ಲೆಡು ಪುನಃ ಕಾಲೇಜ್ ಪುನಃ ದಿಂಚಿಲ್ಲ ಎಂಕ್ ಬಾರಿ ಸಮಾಜ ಸೇವೆ ಮಲ್ಪೋಡು ಬಂಪಿನ ಒಂದೇ ಆಸೆ ಮಲ್ಲದಲ್ಲ ಮಟ್ಟದಾತು ಇಲ್ಲೆಲ್ಲ ಮಟ್ಟಿಡು ಎನ್ನ ಕಾಲೇಜ್ ಎನ್ನ ಜೋಕುಲು ಎನ್ನ ಒಟ್ಟಿಗೆ ಕಲ್ಪನಾಕುಲು ಏರಿತ್ತೇರು ಅಪಗಲ ಅಕ್ಳಿಗೆ ದಾಳ ತಿಂದ್ರಜ್ಜಿಡ ಎಂಕ್ ಎಂಚಿನ ಖರ್ಚು ಕೊಡ್ತೇರು ಐಟೆ ಏನ ಒಟ್ಟಿಗೆ ಕುಳಿತು ತಿನ್ಪಿನ ಅಂಚಿನ ಕೆಲಸ ಅಂದ್ ನಿಕ್ಲೆ ಗೊತ್ತು ಯಾನ್ ಕೊರೋನಾದ ಅಪಗ ಒಂಜಿ ಬಾರಿ ಮಲ್ಲ ಒಂಜಿ ಸಾಧನೆ ಬಂದು ಯಾ ನಂಬಿನ ತನ್ನ ಮಾತೆಲ್ಲ ಬಂತೇರು ದಿನಾ ಒಂಜಿ 300 ಜನ ಕಟೀಲ್ ಮಲ್ತದ ಎನ್ನ ಕೈಯಾರೆ ಯಾನ್ ಕೊರೊಂದಿತ್ತೆ ಇಲ್ಲದೆ ಅಟೀಲ್ ಮಲ್ಪನು ಆ ಕಾಲ ಬಾರಿ ಒಂಜಿ ಬಂಗದ ಕಾಲ ಅಂದ್ ಇನ್ನಿ ಐಕೊಂಜಿ ಪ್ರೇರಣೆ ಎಂಕ್ ಎನ್ನ ಒಂಜಿ ಸಾಯಿ ಈಶ್ವರ್ ಗುರುಜಿ ಉಳ್ಳೇರು ಆರ ದಿನಾ ಒಂಜಿ ಇತ್ತೆಲ ಸಾಯಿ ತುತ್ತು ಬಂದು ಒಂಜಿ 100 ಜನಕ್ಲೆಗ್ ದಿನಲ ಒಲ್ಪಲ ರಸ್ತೆ ರೀತಿನ ನಿರ್ಗತಿ ಕೆರೆಗ್ ಹುಷಾರಿ ಜನಿನಕ್ಲೆಗ್ ನಾಡೊಂದು ಪೋದು ಒನಸ್ ಕೊಡ್ಪೇರು ಇನ್ನಿಕ್ಲ ಅಂದ್ ದಿನಲ ಒಂಜಿ ಟೆಂಪೋನೆ ಒಂಜಿ ಗಾಡಿ ಉಂಡು ಓಮ್ನಿ ಐಟ್ ಪೋದು ಕೊರ್ಪಿನಂಚಿನ ಕಾರ್ಯಮ ಯಾನ್ ಇಂದೇನು ಅರ್ನ ತೂದೆ ಇಂಕೊಂಜಿ ಪ್ರೇರಣೆ ಇಂದೇನೊಂಜಿ ಯಾನು ಕೊರೊಂದಿತ್ತೆ 300 ಜನಕ್ ಬಂದಾಗ ಮೀಡಿಯ ಜೋಕುಲ್ಲ ರಾಶಿ ಬತ್ತು ಬುರೊಂದಿತ್ತೇರು ಪೂರ ಪ್ಯಾಕ್ ಮಲ್ಪನ ಅದು ಕೊರ್ಪಿನ ಅದು ಏರು ಬಂಗದ ಕುಲ್ಲೊಲ್ಲೆರು ಏರೆ ಗುಣಸಿಜ್ಜಿ ಕೊರ್ಪಿನಂಚಿನ ಕಾರ್ಯ ನಮ್ಮ ಮಲ್ತದು ಆನೆಡ್ದು ಇನ್ನು ಮುಟ್ಟಲ್ಲ ಇತ್ತೆಲ್ಲ ಅದಪ್ಪು ಇಲ್ಲ ಗೇರೆ ಬರಡು ಪಂಜಿ ಗಿಜ್ಜಿ ಬಂದು ಪಂದ್ರೆ ಬಲ್ಲೆ ಎನ್ನ ಎಂಚಿನ ಉಂಡು ಒಂಜಿ ಪುಂಡಿ ಯಾನ್ ತಿನ್ಪಿನಟ್ಟು ಒಂಜಿ ಪುಂಡಿ ಯಾನು ಬೇತಕ್ಲೆ ಕೊಟ್ಟೆ ಕೇವಲ ಬಂಜಿಗತ್ತು ಹುಷಾರಿ ಜಮೀನಕ್ಲು ಬತ್ತೆರಡ ನಮಗ್ ಹಾಪಿನಂಚಿನ ಸೇವೆ ಇನಿ ಕಾಸೆಲ್ಲ ಕಮ್ಮಿ ಉಪ್ಪು ದೇವೇರ್ ಕೊಡ್ತೀನಿ ಆಡ ಜನಬಲ ಉಂಡೆಂಡ ಅಂಚನೆ ಎನ್ನ ಒಂಜಿ ಬಾಯಿಗೆ ಏರ್ಲ ಒಂಜಿ ಮರ್ಯಾದೆ ಕೊಡ್ಪೇರು ಇರ್ತೂಪರ್ ಉಡುಪಿ ಜಿಲ್ಲೆ ಒಳಗೆ ದಕ್ಷಿಣ ಕನ್ನಡ ಅದಪ್ಪು ಏರ್ಲ ಹುಷಾರಿಜ್ಜಿ ಬಂದು ಯಾನು ಓ ಡಾಕ್ಟರ್ ನಡೆ ಕಡಪುಂಡಲ್ಲ ಆ ಡಾಕ್ಟರ್ ಮಕ್ಕಳು ಯಾನು ಗುರ್ತ ಅರ್ಥ ಮಲ್ತಂದು ಅನೇಕರ್ನ ಸೇವೆ ಮಲ್ಪನಂಚಿನ ಕಾರ್ಯ ಮಲ್ದೆ ಆಯ್ತಾ ಒಟ್ಟಿಗೆ ಮದ್ಮೆ ಅವನಿನ ಪೊಂಜೋಕುಲ್ ಬತ್ತೆರಡ ಆಕ್ಲೆಗೆ ಏನಾದ್ರು ಹಾಪಿನಂಚಿನ ಸಹಾಯ ತಾಲ ಮಲ್ಲ ಮಟ್ಟದ ಎಂಕ್ ಖಂಡಿತ ಸಾಧ್ಯ ಅಜ್ಜಿ ಏನಾರ ಎಂಚಿನ ಹಾಪುನು ಅಂಚನೆ ಏರೆಗ್ಲ ಕೊಡ್ಪಿನ ಮನಸ್ಸಿತ್ತಿನ ಅಕ್ಲೆಗೆ ಅಕ್ಲೆ ಒಂಚೂರು ಕೊರ್ಲೆ ಬಂದ್ಪಿನಿ ನಮ್ಮ ಕೆಲವು ಸಲ ಅಕ್ಲೆ ಪೋದು ಕೇಂದ್ರ ಏರ್ಲ ಕೊಡ್ಪಿಜರು ನಮ್ಮ ಪೋದು ಒಂಚಿ ಚೂರು ಕೇಂಡ ದಾದಾಂಗಲ ಕೊರ್ದು ಕಡಪುರು ಅಂದ್ ಇನ್ನಿಕ್ ಯಾನ್ ಬಾರಿ ಪೆರ್ಮೆ ಹಾಪುನ್ ಪಂಡ ಒಂಜಿ ಪೊಣ್ಣು ಮಗಳಾದ ಸಮಾಜ ಒಂಜಿ ಆಣ್ ಮಗ ಲೆಕ್ಕ ಕೆಲಸ ಮಾಡ್ಕೊಂಡ್ ಬರೋದಿಲ್ಲ ತಾನೇ ಲಕ್ಕಿಯಡ ಪಿದಾಡಿಯಡ ಆ ಆಸ್ಪತ್ರೆ ಈ ಆಸ್ಪತ್ರೆ ಆ ಆಫೀಸ್ ಈ ಆಫೀಸ್ ಅನ್ಯಾಯ ಆವನಿನ ಜೋಕ್ಲೇರ್ಲ ಉಲ ಇತ್ತಂಡ ಸ್ಟೇಷನ್ ಹೋದ್ಲ ಯಾನ ಅಧಿಕಾರಿ ನಕ್ಕಡ ಪಾತಿರ್ದಕ್ಲೆನ್ ಪಿದಾರ ಕನಪಿನಂಚಿನ ಕಾರ್ಯ ನ್ಯಾಯ ಉಪ್ಪೋಡು ಆಯ್ತಾ ಒಟ್ಟಿಗೆ ಯಾನು ಇನ್ನಿಗೆ ಪತೊಂಜಿ ಇಲ್ಲ ಮಾತ ದಾನಿ ನಕಳ್ಳ ಏರು ಏನನ್ನ ಕೇಂಡಲ ಇಜ್ಜಿ ಪನಂದೆ ಎಂಕ್ ಒಂದೊಂದು ರೂಪಾಯಿ ಕೊರ್ಲೆ ನಿಕ್ಲ ಒಂದೊಂದು ರೂಪಾಯಿ ಒಂದ್ ಇಡೀ ಬಡ ಕುಟುಂಬದ ಇಲ್ಲನ ಕಟ್ಟಿದು ಕೊರ್ಪಿನಂಚಿನ ನಾನು ಕಾರ್ಯ ಮಲ್ಪೆ ಪಂಡದು ದೇಶ ವಿದೇಶದಕ್ಕುಲ್ಲ ಏರು ಕೇಂಡಲ ಇಜ್ಜಿ ಪನಂದೆ ಎಂಕ್ ಕೊಡ್ತೇರು ಇನಿ ಪಡುಬಿದ್ರಿ ಜಿಲ್ಲಾ ಪಂಚಾಯತಿ ಕ್ಷೇತ್ರೋಡು ಯಾನು 2010 2015 ಮುಟ್ಟ ಕೆಲಸ ಮಲ್ದೆ ಆ ಸಮಯದಲ್ಲಿ ನಾಲಿಲ್ಲ ಅಲ್ಪ ನಮ್ಮ ಕಠಿಣ ಕೆಲಸ ಮಲ್ತ ಐದು ಬೊಕ್ಕ ಏನು 2015 ಹಿಡಿದು ಇರುವ ಮುಟ್ಟ ಈ ಭಾಗಡ್ ಕಟ್ಪಾಡಿ ಅನ್ನ ಇಲ್ಲದ ಭಾಗಡ್ ಮುಲ್ಪಲ ಅಂಚೆನೆ ನಮ್ಮ ಮುಲ್ಪ ಮಲ್ತ ಒಂಜಿ ರಡ್ಡು ಇಲ್ಲನಿ ಯಾನ ಸಂಸ್ಥೆ ಒಂಜಿ ಸಂಸ್ಥೆ ಒಟ್ಟಿಗೆ ಕಟ್ಟಿಯ ಅದನ್ ಬಿಡ್ದು ಮಾತಲ ಯಾನು ಉಂತುದು ಯಾನು ಒರ್ತಿಯೇ ಇಂಚಿನ ಏನಾರ್ದು ರಡ್ಡು ಮಾತ್ರ ಯಾನು ಒಂಜಿ ಸಂಸ್ಥೆದಕ್ಲೊಟ್ಟಿಗೆ ಸೇರೊಂದು ಕಟ್ಟಿಯ ಅವು ಬೊಕ್ಕ ಒಂಜಿ ಚೂರು ಅಂದ್ ಅವೇನ್ ಕಟ್ಟಿದ ಪೂರ ಪೊರ್ಲು ಮಾಡ್ತಿದ್ ತೆಗ್ತೆಲ್ಲ ಉಳ್ಳೇದಕ್ಕಲು ಆಯ್ದು ಬೊಕ್ಕ ನಾನು ಆದಿ ಉಡುಪಿ ಮರನಿ ಕರೆತ ಒಂಜಿ ಇಲ್ಲನ ಆದಿ ಉಡುಪಿ ಒಂಜಿ ಬಾಯಿ ಬರಂಜಿ ನಮ್ಮ ಮೂಕಿ ಕಟ್ಟದ ಕೊರಿಯ ಬಾಯಿ ಬರ್ಪುಚಿ ಒಂಜಿ ಬುದ್ಧಿ ಮಂಜ ಮಗೆ ಉಲ್ಲೆ ಅಂಚಿನ ಅವನ ಆದಿತ್ತು ಇಂಕ ಯಾನ್ ನನ್ನ ಯಾವು ಬೊಚ್ಚಿ ಏತು ಪಂದು ನಮ್ಮ ಕುಡೋರಿ ಅಡಕ್ಕೆ ಒಂದೊಂದು ಮಲ್ಪನು ಪಂಪಿನ ದೃಷ್ಟಿಡುಪ್ಪುನಾಗ ಜೋಕುಲ್ಲ ಮಲ್ಲಾತೇರು ಎನ್ನ ಕೈತಿ ಕೈ ಸಹಾಯ ಕೊಡ್ಪೇರು ಅಂದ್ ಅಂಚೆ ಉಪ್ಪುನಾಗ ಯಾನಿತ್ತೆ ಬೊಡ್ಸಿ ಬಂದು ಕುಳ್ದಿತ್ತೆ ಮರ ಬೆಳ ಕೊಡೊಂಜಿ ಶೋಭಾ ಪೂಜಾರ್ತಿ ಬಂದು ಆಗಸ್ಟ್ 29 ತಾರೀಕಿಗೆ ಜೋರ್ ಬರ್ಸಗಾಳಿಗೆ ಅರ್ನ ಇಲ್ಲ ಅರ್ನ ನಿತ್ತೇ ಬೂರುಂಡು ಪರಿಸ್ಥಿತಿ ಏತು ಚಿಂತಾಜನಕ ಪಂಡ ಬಡ ಕುಟುಂಬ ಕಣ್ಣನಿ ಬಡದಿ ಬೂರ್ಲೆಕ ರಡ್ಡು ಜೋಕುಲು ಇತ್ತೆ ಆ ರಡ್ಡು ಜೋಕುಲು ಒರ್ತಿ ಕಲ್ತದಾಯಿನಿ ಮಾತ್ರ ಒರ್ತಿ ಕಲ್ತೊಂದುಲ್ಲ ಕಣ್ಣನಿ ಕೂಲಿ ಕೆಲಸ ಈ ಪುಂಜಗ ಅಂತ ಹುಷಾರಿತ್ತೀನಿ ಅಂಚಿ ಇಂಚಿ ಪೂರ ಒಂದು 11 ದಿನ ಮಲ್ತಾಯಿನ ಬೂರ್ದು ಸೊಂಟ ತಿರ್ತು ಪೂರ ಊನ ಆದ್ಕೊಂಡು ಇನ್ನಿಕ್ಕಿತ್ತೆ ಒಂಜಿ ಚೂರು ಪೆಜ್ಜ ಪಡ್ನಂಚಿನ ಕಾರ್ಯ ಮಲ್ತೊಂದುಲ್ಲೇರು ಇತ್ತಾರನ ಆಸ್ಪತ್ರೆ ಇದ್ದಾರ ಕೆಲಸ ಎಲ್ಲ ಯಾನೆ ತಗೊಂದುಲ್ಲ ಅಂಚಿತ್ತೆ ಅರೆಗೆ ಒಂಜಿ ಇಲ್ಲು ಕರೆದು ಕೊರೋಡು ಬಂದು ಹೆಸರು ಕಲ್ಪಾಡು ಇತ್ತೆ ಗೋಡೆ ಮುಟ್ಟ ಏರದ್ದೀತೆ ಅಂದ ಜನಕ್ಕಿಡ
ಪಂದ್ರೆ ಆಪುಜಿ ನಮ್ಮ ಮಾತೆಕ್ಲ ಕೊರ್ಲೆ ಬಂದಾರೆ ಆಸ್ಪತ್ರೆದ ಖರ್ಚಿಕ್ಲ ಜಿಂಗೆ ಜನ ಸಹಾಯ ಮಲ್ದೇರು ಇನಿ ಆ ಪೊಂಜವು ಹುಷಾರಾದ ಬರೋಂದುಲ್ಲೇರು ಅಂಚಿತ್ತೆ ಆಗಿಲ್ಲನಿ ಯಾನ ಕೆಟ್ಟದು ಕೊರೊಂದುಲ್ಲ ಅಂದ್ ಯಾನ ಕೊರೊಂದುಲ್ಲ ಪಂಪಿನ ಅಹಂಕಾರ ಖಂಡಿತ ಆತ್ ಆಂಡ ದೇವರೇ ನಡ ಮಲ್ಪ ಒಂದುಲ್ಲೇರು ಪಂಪಿನ ಯಾನ್ ಪಾತೆರ ಅಂತ ಪಂಪಿನಿ ಆತ ಯಾನ್ ಕಾಣೆಲಕ್ಕೊಂದು ನಂಬುನು ಎನ್ನ ದೈವ ದೇವರೇನೆ ಯಾನ್ ಎನ್ನ ಹಿರಿಯರ್ ನಕ್ಕಳು ಎಂಜಿನ ನಂಬೊಂದು ಬೈದೇರು ಎನ್ನ ದೇವರು ಎನ್ನ ಕಟೀಲ್ ದಪ್ಪೆ ಎನ್ನ ಮಾರಿಯಮ್ಮ ಎನ್ನ ಸಾಯಿಬಾಬಾ ಬಂದ ಅಂಚನೆ ಯಾನು ಪೂರ ದೇವರ ನಕ್ಲನ್ನ ಕಾಣೆ ಯಾನ್ ಕೈ ಮುಗಿದು ಬೊಕ್ಕೆ ಎನ್ನ ಕೆಲಸ ಯಾನು ಶುರು ಮಲ್ಪೋನು ನಮ್ಮನ್ನ ಕೈ ಬಿಟ್ಟು ಪೂಜೆರು ಅವು ಯಾನೇ ಒಂಜಿ ನಿದರ್ಶನ ಪನೊಲಿ ಎಂಚೆತ್ತಿನಾಲಿ ಯಾನ್ ಈ ಇಲ್ಲಗೆ ಮಲ್ಲ ಮನೆತನದ ಇಲ್ಲಿಂದು ಕಟ್ಪಾಡಿ ಮುದ್ದು ಸುವರ್ಣ ಪಂಡ ಇಡೀ ನಮ್ಮ ರಡ್ಡು ಉಭಯ ಜಿಲ್ಲೆಡ್ಲ ಅರ್ನ ಪುದರ್ ಉಂಡು ಎನ್ನ ತಮ್ಮಲೆ ಅಂದೆ ಎನ್ನ ಕಣನ ಎನ್ನ ಪಪ್ಪ 1975 ಒಂದು ಪಿಕ್ಚರ್ ಮಲ್ದೇರು ಕೋಟಿ ಚೆನ್ನಯ್ಯ ಮಾತೆ ಇಡೀ ಗೊತ್ತು ಬ್ಲಾಕ್ ಅಂಡ್ ವೈಟ್ ಫಸ್ಟ್ ಪಿಕ್ಚರ್ ತುಳು ಪಿಕ್ಚರ್ ಆಯ್ಬಕ್ಕೊಂದು ಚೋಮನ ದುಡಿ ಅವು ನ್ಯಾಷನಲ್ ಅವಾರ್ಡ್ ಅಂಡ್ ಆ ಮನೆತನದ ಇಲ್ಲಾಗೆ ನಾನು ಮದ್ಮೆ ಮಲ್ತು ಕೊಡ್ತೇರು ಮುಲ್ತದಲ್ಲ ಪಿದೈ ಬೋಪಿ ನಂಚಿನ ಈ ಕಾಲ ಇತ್ತುಜಿ ಆಳೆ ಎನ್ನ ಒಂಜಿ ಹೋರಾಟ ಏನ್ ಹೆಂಚಿನಾಳ ಮಲ್ಪೋಡು ಜನಕಲ್ನೊಟ್ಟಿಗೆ ಯಾನ್ ಒಪ್ಪೋಡು ಜನಕಲಿಗೋಸ್ಕರ ಯಾನ್ ದಾಲ ಕೆಲಸ ಮಲ್ಪೋಡು ಬಂಪಿನ ಹೋರಾಟದ ಎನ್ನ ಬದುಕು ದಾಲ ಯಾನು ಬಂಗಾರದ ಚಮಚದಿ ಒಂದ್ ಬೈದಿ ನಾಲತ್ತು ಬಾಯಿಗೆ ಆಳೆ ಎನ್ನ ಹೋರಾಟದೆ ಇನಿಕ್ಲ ಯಾನ್ ಒಂಜಿ ಪೊರ್ಲುಡು ಹೆಂಗ್ ಯಾನ್ ಎನ್ನ ನೀತೆ ಯಾನ್ ಎಂಚ ಪೊರ್ಲುಡು ನಾನು 4 ಜನಲ ಎನ್ನ ಲೆಕ್ಕನೆ ಪೊರ್ಲುಡು ಉಪ್ಪಾಡು ಯಾನ್ ಮಾತಿರಗ್ಲೆ ಎನ್ನ ಜವನೇರ್ ಜೋಕ್ಲೆಗ್ಲೆ ಪಂಪಿನಿತೆ ಛಲ ಬೊಕ ಆತ್ಮವಿಶ್ವಾಸ ಬೋಡು ನಂಕ್ ದಾಲ ಆಪುಜಿ ಕೊಂಡ ದಾದಲ ಆಪುಜಿ ನಾಮ ಎನ್ನೋಡಿತೆ ಆಪುಡು ಎದುರು ಪೋಯಿ ಒಂಜಿ ಗುರಿ ದಿವನ್ ಪೋಯಿ ಬೊಕ ನೀರ್ಲ ಪಂಪಿನಕ್ಲ ಒಂಜಿ ಪಾತೆರಕ್ಕೆ ಎನ್ಗ ಗುರು ಒಂಜಿ ಪಿರವುಡಿತ್ತಿನಗೆ ಗುರಿ ಒಂಜಿ ಎದುರಿತ್ತಿನಗೆ ಓಡೆ ಮುಟ್ಟೆಲ್ಲ ನಮ್ಮ ಪೋಲಿಗೆ ಓಲ ಸಾಧನೆ ಮಲ್ಪೋಲಿ ಬೊಕ ಇಂದು ಸಮಾಜನ ಕೆಲವರು ಪಂಪೆರು ಸಮಾಜ ಸರಿ ಇಜ್ಜಿ ಖಂಡಿತವಾಗ್ಲ ಸಾಧ್ಯ ಪಂದ್ರೆ ಸಾಧ್ಯ ಇಜ್ಜವೇನು ಸಮಾಜ ಸರಿ ಉಂಡು ನಮ್ಮ ತೂಪಿನ ದೃಷ್ಟಿ ಸಮ ಇಜ್ಜಿ ಬಂದು ನಾವಪ್ಪ ನೋಡು ಅದೇ ಜೋಕುಲೆಗ್ಲೈತೆ ಎಲ್ಲೇ ಜೋಕುಲು ಪುರ ಪಿದೈ ತೂಪ ನಮ್ಮ ಒಂಜಿ ಅಡ್ಡ ಸಾದಿಕ್ ಪೋಪ ಆ ಸಾದಿಕ್ ಪೋನಾಗ ನಂಗೆ ಏತ್ ಬೇನೆ ಹಾಕೋಣ ಅಣ್ಣ ಪನ್ನಕ್ಕೆ ಏನು ಜೇರು ಉಪ್ಪುನ ಒಂಜಿ ರಡ್ಡಿ ಇಲ್ಲಡು ಹೆಚ್ಚ ಪಾತ್ರೆ ಇಜ್ಜಿ ಅಂಚಿನ ಪರಿಸ್ಥಿತಿ ಏನೇ ಉಂಡು ಅಂದ್ ಏತೋ ಒಂಜಿ ಕುಟುಂಬದ ಬದುಕಿಗೆ ಆಸರೆ ಆತಾರನ್ ಪಂಡರು ಜನರು ಇಲ್ಲು ಕಟ್ಟುನಲ್ಲ ಪಂಡರು ಒವಾಂಡಲ ಒಂಜಿ ಜೀವ ಪೋಪಿನಂಚಿನ ಸಂದರ್ಭ ದದಾಂಡಲ ಇದನ್ನ ಕರೆದಾಪನಂಚಿನ ಪಂಡ ಬಲ ಮಲ್ತದ ಇರಕ್ಕೆ ಬೆರಿಸಾಯಕ್ಕೆ ಹೊದ್ದು ಆ ಜೀವ ಒರಿ ಪೈನಂಚಿನ ಸಂದರ್ಭಗಳು ಉಂಡೆ ಅಂದ ಯಾನ್ ಉಪ್ಪುನೆ ಏರೆಗ್ ಹುಷಾರಿಜ್ಜಿ ಅಕಲ್ ನಲ್ಪ ಖಂಡಿತ ಅಕಲ್ ಇಲ್ಲಾಗ ಅಕ್ಲೆಗ್ ಆಸ್ಪತ್ರೆ ತೋರ ಆಯ್ತದಲ್ಲ ಎನ್ನ ಕಾಡಿದ್ರೆ ಅಲ್ಲೇ ತುಂಬೋದು ಆಸ್ಪತ್ರೆ ಪಾರ್ದಲೆ ತೋರ್ಪಿನ ಅಂಚಿನ ಕೆಲಸ ಮಲ್ಪ ಕರಿನ ಸಲ ಇಲೆಕ್ಷನ್ ಟೈಮ್ ನಿಕ್ಲೆ ಗೊತ್ತು ನಮ್ಮ ಮುಲ್ಕಿಗೆ ಮೋದಿ ಬತ್ತಿನ ದಿನ ಪ್ರಧಾನಮಂತ್ರಿ ಮೋದಿ ಬತ್ತಿತ್ತೇರು ಅಲ್ಲಿ ತುಡ್ದು ಪಿರ ಬಂದಾಗ ಎನ್ನ ಗಾಡಿ ಒಂಜಿ 2-3 ಜೋಕುಲ್ ಜವನೇರ್ ಜೋಕುಲ್ಲ ಎಲ್ಲ ಒಟ್ಟಿಗೆ ಪಿರ ಬರೋದಿತ್ತ ಪಿರ ಬಂದಾಗ ಬಪ್ಪನಾಡ್ದಲ್ಪ ರಸ್ತೆಡ್ ಒಂಜಿ ಆಕ್ಸಿಡೆಂಟ್ ಆದಿತ್ತೇನು ಯಾನ್ ಅದನ್ನ ದಾಂಡ್ ಬೈದೆ ಎದುರು ಹಿಂಗೆ ಸಭೆ ಸೇರ್ದಿತ್ತೇನು ಆಂಡಲ ಎಂಕ್ ತಡೆ ತೊಂದ್ರೆ ಆಯ್ತು ದಾದನ ಒಂಜಿ ಆತನ ತೂಕ ನಮ್ಮ ಬಂದು ಡ್ರೈವರ್ ಕೂಡ ರಿಟರ್ನ್ ಪೋದು ತೂಕ ಬಂದು ಒಳ್ಳೆ ಅಲ್ಪ ಪೋನಾಗ ಒಂಜಿ ಬಾಡಿ ಜೈದಿನ ಒಂಜಿ ಜಬ್ರಾದರ್ ಇರೋದು ಅಂದ್ ಮಾರ್ಗದ ಬರೀಟ್ ನಂಗೆ ಗೊತ್ತಿಲ್ಲ ಜಬ್ರಾದ್ ಬೇತದಾಲ ಮಲ್ಪುಜೇರು ಜನಕುಲು ಖಾಲಿ ತೂಪಿನವೇನು ಫೋಟೋ ತೆಪ್ಪನು ತೂಪಿನಿ ವಿಡಿಯೋ ಮಲ್ಪನು ಆ ಸಮಯ ಎಂಚಿನಾತನ್ ಪಂಡ ಯಾನ್ ತಿರ್ಗಾದ ಪೋಯೆ ಯಾನ್ ಪಂಡ ಎನ್ನ ಪೂರ ಗುರ್ತದಕ್ಕಲೆ ಹೈವೇ ದಕ್ಕಲು ಹೈವೇ ಪೆಟ್ರೋಲ್ ದಕ್ಕಲು ಅಕ್ಕಲು ಪೂರ ಎತ್ತೇರು ಪೋತುನಾಗ ಮುಟುತುಯೆ ಇಂಚೆ ಮುಟುತುಪ ಶ್ವಾಸ ಇತ್ತು ನಾಯನ ಹೆಂಗ್ ಯಾನ್ ಪಂಡ ನಿಕ್ಕಲು ಇಂಚ ಜಪ್ಡದಾರತ್ತ ಶ್ವಾಸ ಉಂಡ ಆಣನ ದಾದಾಂಡಲ ನಮ್ಮ ಬದುಕವ್ರೆ ಆಪುಂಡ ತೂಕ ಬದ್ ಮಲ್ಲ ಜೀವ ಒಂಜಿ ಅಜರೆ ಫಿಟ್ದ ಜೀವ ಆಯನ ಅದನ್ನ ಯಾನ್ ಎಂಕ್ ಜಾತಿ ಮತದಾರ ಎಂಚಿನ ಬಂದು ಗೊತ್ತಜಿ ಏರ್ ಬಂದು ಗೊತ್ತಜಿ ದಾಳ ಗೊತ್ತಜಿ ಅವಳ ತುಲೆ ಬಚಾವಾಪಿನ ಒಂಜಿ ಚಾನ್ಸ್ ಇಟ್ಟಿಲ್ಲ ಆ ಪೊತ್ತು ಒಂದು ಬೈಂದೂರಿಗೆ ಪೋಪಿನ ಒಂಜಿ ಆಂಬುಲೆನ್ಸ್ ಕುಡ್ಲಾರ್ದು ಬರೋನುಂಡು ಅದೇನ ಎಂತ ನಮ್ಮ ಉಂಟದ ಅವಳ ಲಟಾರಿ ಇತ್ತಂಡು ಆಡಲ ದಾದ ಮಲ್ಪುನು ಎಂತ ಗಾಡಿ ಪಾಡಂ ಪೋಪಿಲಕ್ಕೆ ಜಪನ ನೆಪ್ತಿರ್ದ ಓಕುಳಿ ಆತನು ಅಂಚ ಉಂಡು ಆ ಆಂಬುಲೆನ್ಸ್ ಜಬ್ರದ್ ಎನ್ನನೇ ರಡ್ಡು ಜವನೇರ ಏನ್ ಪಿರೌಡ್ಕುಲ್ಲದು ಯಾನ್ಲ ಆಂಬುಲೆನ್ಸ್ ಎದುರುಕುಲ್ಯ ಎದುರುಕುಲ್ದು ಎನ್ನ ಡ್ರೈವರ್ ಅನ್ಪಂಡ ಈ ಎದುರು ಪೋಲ ರೋಡ್ ಕ್ಲಿಯರ್ ಮಾಡ್ಕೊಂಡ್ ಪೋಲ ಯಾನ್ ಬರ್ಪನ್ ಸೀದಾ ಕೊನೋದು ದೇವೇರ್ ಲೆಕ್ಕ ಎಂಕ್ ಡಾಕ್ಟರ್ ರಾಜಾ ಆದರ್ಶ್ ಹಾಸ್ಪಿಟಲ್ ಅವಳು ಏಪನೆ ವಾಪೊರ್ತಿಗೆ ಯಾನ್ ಪೋಡ್ ಅಂದ್ ವಾಪೊರ್ತಿಗೆ ಯಾನ್ ಪೋಡಲ್ಲ ಯಾನೊಂದು ಮುಲ್ತು ಫೋನ್ ಮಲ್ತು ಪೋಂಡ್ ಪೇಟೆಗೆ ಅಲ್ಪ ಎಲೈಟ್ ಆದು ಪೋಯರು ಅಲ್ತ ಡಾಕ್ಟರ್ ಚಂದ್ರಶೇಖರ್ ನಂತು ಯಾನ್ ಏಪಲ ನೆನಪ್ ಮಲ್ಪೊಡೆ ಒಂಜಿ ಪಲನ ಸ್ಥಾನಡುಲ್ಲೇರಾರು ಒವ್ವೇ ಪೇಷಂಟ್ ಬತ್ತನಲ್ಲ ಸುರು ಕಾಸು ಗೀಸದ ಆಲಾತ್ ಸುರು ಅಕಲ ಆರೋಗ್ಯ ಅಂತೂಪಿನ ಮುಲ್ತುಡ್ದು ಯಾನ್ ಎಂಚ ಪೋತೆ ಬಂದು ಗೊತ್ತುಜಿ ಸುರು ಯಾನ್ ಪನ್ನಿ ಪಿರೌಡಿ ಎನ್ನ ಬಾಲೆ
ಕೇಸರಿ ಶಾಲ್ ಅಂತ ತಿರ್ಗಾವ್ ಬರೋದಿಲ್ಲ ನಮ್ಮನೆ ಕಾರ್ಯಕರ್ತ ಜೋಕಲು ಕೇಸರಿ ಶಾಲ್ ಆಯ್ತು ಆತು ಬರ್ತು ಅದು ಮೊಬೈಲ್ ಕೊಡ್ದಿತ್ತೇರು ಮುಲ್ಪ ಮಿತ್ರನಾಗ ಆಯ್ತು ಒಂಜೆಟ್ಟು ಉಮ್ಮ ಬಂದು ಬರೋನುಂಡು ಯಾನಪ್ಪಗ ಆ ಹುಡುಗನ ಫೋನ್ ಯಾನ್ ಇಂಚಿನ ಪನ್ಪಿನ್ ಜೊತೆದು ಆನೆ ಯಾನ ಎಲ್ಲ ಜೋಕ್ಲೆ ಪಂಡೆ ಇಂದು ಒಂಜಿ ಮುಸ್ಲಿಂ ಬಾಲೆ ಅದು ಪೋಡು ತುಲ ಬರೋನುಂಡು ನಮ್ಮ ಐನಾತ್ ಬೇಗ ಪೋದು ನಮ್ಮ ಆಸ್ಪತ್ರೆ ಸೇರೋಡು ಬಂದು ಕೊನದು ಆಸ್ಪತ್ರೆ ಜಪ್ಪುನಾಗಲ್ಲ ಹೆಂಗ್ ಕಲ್ಪಲ ಪಂಡೇರು ದಾಯಕ ಅಂತಾರ ವೇಸ್ಟ್ ಇಂದು ಬಾಲೆದಲ್ಲ ಬದುಕುನತ್ತು ಬಂದ್ ಅಲ್ಪ ತೂಯಿನಾಕುಲು ಆಡಲ್ಲ ಯಾನ ಅಪ್ಪಗ ಕಂದ್ ಡಾಕ್ಟರ್ ರಾಜ ಇತ್ತೇರು ಅರೆ ಆರ್ ಬತ್ತೇರು ಆರ್ ತೂಯಿ ಪೇಟಿಗೆ ಸ್ಕ್ಯಾನಿಂಗ್ ಮಲ್ತದು ಸೀದಾ ಆಪರೇಷನ್ ಥಿಯೇಟರ್ಗೆ ಬೊಕ್ಕ ಪೂರ ಬರೇ ಪಿನ್ನ ಪತ್ತುನ ಪೂರ ಯಾನೇ ಸಿಗ್ನೇಚರ್ ಪಾಡಿಯೆ ಆಯ್ ಕೊಂಚ ಆಪರೇಷನ್ ಅನ್ನಾಗ ಸಿಗ್ನೇಚರ್ ಅವಡು ಅವೆನ್ ಪೂರ ಯಾನೆ ಬತ್ಕಡ್ ಒಂದ್ ಆಯೆ ಅಂದ್ ಕಾನ್ಫಿಡೆನ್ಸ್ ಆದ ಇಜಿನ ಬೊಕ್ಕ ಇಜಿನ ಇಂಕಲ ಕೇಸ್ ಗಂಬೈಸೋಡವು ದಾಲೆ ಹೆಚ್ಚಿದಂಗಾಡ ಅಂದ್ ಅದು ಗುರ್ತಲಜಿ ಅರ್ಥಲಜಿ ದಾಲಜಿ ಆನ ಆಂಡ್ ಬೊಕ್ಕ ದಾದನ ಒಂಜಿ ಮಲ್ತೆ ಅಂಚ ಮಲ್ತದಿ ಯಾನು ಎಂಚಲ ಒಂಜಿ ಆನ ಕೊನಂಡು ಒಂಜಿ ಆಪರೇಷನ್ ಆಂಡ್ 2 ದಿನಕ್ ಬೊಕ ರಡ್ಡ್ ಕುಡಂಜಿ ಆಪರೇಷನ್ ಆಂಡ್ ರಡ್ಡು ಆಪರೇಷನ್ ಅನ್ನಾಗ ಆಯ್ತು ಮತಿ ಬತ್ತನ ಪಂಡ ಗಟ್ಟಿತ್ತೆ ನೆತ್ತೇರೆ ಪೋದಿತ್ತನಲ್ಲ ಗಟ್ಟಿತ್ತೆ ರಡ್ಡು ಜೋಕಲ್ಲ ಅಮ್ಮೆ 35 ವರ್ಷದ ಜವಾನೆ ಇಡೀ ಇಲ್ಲದಕ್ಕಲು ಬತ್ತೇನು ಎಂಕಪ್ಪಗೊಂಜಿ ಎಂಚಿನ ಅನ್ಬಂಡೆ ಎನ್ನ ಕಣ್ಣಡಂಜಿ ಆತ್ಮವಿಶ್ವಾಸ ಬತ್ತೀನಿ ಯಾನೊಂಜಿ ದಾದನಾ ಒಂಜಿ ಮಲ್ದೆ ಏನನ ದೇವರು ಮಲ್ಪದೇರು ಏನೊಂಜಿ ಕಡ ಪುಡ್ದೇರು ಅಡೆ ಬಂದ ಇನ್ನಿಲ್ಲ ಇಲ್ಲದೊಂಜಿ ಬೋಲ್ಪು ಹೊತ್ತು ಬಂದಾಂಡ ಯಾನ್ ಪನ್ಪೆ ಎನ್ನ ಒಂಜಿ ಎಳ್ಳೆ ಕೆಲ್ಸ ಹಿಡ್ದು ಬಂದ್ ಯಾನ್ ಏಪಲ ಪನ್ಪೆ ಇನ್ನಿಕ್ಲ ಬಾಲೆ ಹುಷಾರುಳ್ಳೇರು ಎಡ್ಡೆಡುಳ್ಳೇರು ಇಡೀ ಇಲ್ಲದಕ್ಕಲು ಎಡ್ಡೆಡುಳ್ಳೇರು ದಿಂಜಿ ಜನ ಅಪಗ ಎನ್ನ ಬತ್ತದು ಇದ್ ಮಲ್ತೇರು ಆಡ ಯಾನ್ ಮಾತೆರೆಗ್ಲ ಪನ್ನೀತೆ ಎನ್ನ ದಾಲತ್ ಮಾತವರಿ ಅನ್ನ ಆ ದೇವರಂಜಿ ಉಳ್ಳೇರ ನಮ್ಮ ಬದುಕುನ ಸೈದಿನ ಎಲ್ಲ ಬದುಕವಳಿಗೆ ಅಂದ್ ಬೊಕ ಆಯಾಗ ಒಂಜಿ ರೆಸಿಸ್ಟೆಂಟ್ ಪವರ್ಲ ಇತ್ತಂಡು ಅಂಚದು ಆಯ ಬದುಕಿ ಆನಿದ ಮಾತ್ರ ಒಂಜಿ ಅವು ಹೆಂಗ್ ಇಡೀ ಏನ ಜೀವಮಾನಡು ಎನ್ನು ನಂಚಿನ ಆಯ್ತ ಒಟ್ಟಿಗೆ ಪಾಪ ಬಂಗದ ಇಲ್ಲದ ಕುಲಕುಲು ಕಾಸಿಲ್ಲ ದಾಲ ಜಾಸ್ತಿ ಇತ್ತಿಜಿ ನಿಕ್ಲೆ ಗೊತ್ತುಪ್ಪು ಒಂಜಿ ಕಾರುಣ್ಯ ನಿಧಿ ಪಂಪಿನ ಒಂಜಿ ಟ್ರಸ್ಟ್ ಉಂಡು ಜಿಂಜ ಜನಕ್ಲೆಗ್ ಆಕಲು ಉಪಕಾರ ಮಲ್ಪುವೆರು ಆಯ್ತು ಒಂಜಿ ಜಲೀಲ್ ಪಲ್ಪಿನ ಒಂಜಿ ಆಣ್ಮಗೆ ಆ ಜಿಂಜ ಏರೆ ಹುಷಾರಿಜ್ಜಿ ಏರು ತುಳಿತೆ ಮುರನಿ ಶೋಭಾ ಪೂಜಾರ್ತಿಗ್ಲ ಆಸ್ಪತ್ರೆಗೆ ಪುರ ಜಿಂಜ ಉಪಕಾರ ಮಲ್ತು ಕೊಡ್ತೆ ಬಂದ್ ಈ ಬಾಲೆಗ್ಲ ಆಯನೇ ಕಾಸು ಪುರ ಒಟ್ಟು ಮಲ್ತು ಆಸ್ಪತ್ರೆದ ಇಂದು ಪುರ ಕಟ್ಟಿದ್ ಪುಡ ಒಂತೆ ಖರ್ಚಿಗೆ ಬೋಡ್ತೀನಿ ಅದು ಪುರ ಕೊರ್ದು ಮಲ್ತೇರು ಇಂಚಿನ ಅನೇಕ ಜೀವೋಲಿತೆ ಇನ್ನು ಸಮಾಜ ಎತ್ತಿನೆಟ್ಟು ಬಾತ ಜಿಂಜ ಪಾಪದಕ್ಲೆಗ್ ಬಾರಿ ಉಪಕಾರ ಅವನುಂಡು ಅಕ್ಕ ಈರನ ಇದು ಇತ್ತು ಮಾತ ಇತ್ತ ಈರ್ನ ಈ ಜೀವನಡು ಇತ್ತು ಮಾತ ಆಸರೆ ಅದು ಸಾದಿ ಬಲ್ಪು ಅವನುಳ್ಳರು ಬಡ ಕುಟುಂಬಗಳಿಗೆ ಅಂಚನೆ ಈರ್ನ ಬಾಲ್ಯದ ಕಥೆ ಎಂಚಿತ್ತು ಬಂದ್ರೆ ಎಲ್ಲಿ ಮಕ್ಕಳಿಗೆ ತೆರಿಪಾವಲ್ಯ ನಮ್ಮ ವೀಕ್ಷಕರಿಗೆ ಯಾನ್ ಪುಟುದಿನಿ ಕುಡ್ಲಾಡು ಎನ್ನ ಪಪ್ಪನ ಇಲ್ಲ ಕುಡ್ಲ ಅಮ್ಮನ ಇಲ್ಲ ಬಚ್ಪೆ ಯಾನ್ ಎನ್ನ ಕಾನ್ವೆಂಟ್ 5ನೇ ಕ್ಲಾಸ್ ಮುಟ್ಟ ಯಾನ್ ಕುಡ್ಲಾಡ್ ಕಲ್ತೆ ಆಯ್ತು ಬೊಕ್ಕ ಎನ್ನ ಹೈಸ್ಕೂಲ್ ಬಚ್ಪೆಡಾಂಡ್ ಆಯ್ತು ನಡುಕು 2 ವರ್ಷ ಪಪ್ಪ ಬ್ಯಾಂಗ್ಳೂರ್ ಇತ್ತೇರು ಕೆಲಸ ಮಲ್ತ ಎನ್ನ ಪಪ್ಪ ಇಂಚ ಕಾಂಟ್ರಾಕ್ಟ್ ಮಲ್ತ ಇತ್ತೇರು ಅಂಚೆ ಪಪ್ಪನೊಟ್ಟಿಗೆ ಅಡೆ ಎಲ್ಲ ಪೋದಿತ್ತೆ ಆಯ್ತು ಬೊಕ್ಕ ಬತ್ತದು ಕಾಲೇಜ್ ಜೀವನ ಪಾಂಪೆ ಕಿನ್ನಿಗೋಳಿಡ ಆಯ್ನೆ ಕಿನ್ನಿಗೋಳಿಡ ಮತ್ಮ್ಯಾಗ ಫೈನಲ್ ಇರ್ಪುನಾಗ ಮದ್ಮೆ ಮಲ್ತೀರಿ ಅಣ್ಣ ಎಲ್ಲ ಬಾಲ್ಯ ಜೀವನ ನೆನಪು ಮಲ್ಪುನಾಡ ಎನ್ನ ಅಮ್ಮ ನನ್ ಬಾರಿ ಬಂಗೋಡ್ ಸಾಂಕದಿರು ಎನ್ನ ಪಪ್ಪ ಪಂಡ ಬಿಸ್ನೆಸ್ ಅತಿ ಅಪ್ ಅಂಡ್ ಡೌನ್ ಎಂಕ 3 ಜನ ಎಂಕ್ 2 ಮೆಗ್ಗೆ ನಕುಲು ಯಾನ್ ಮಲ್ಲಾಲ ಎನ್ನ ಅಮ್ಮ ಬಾರಿ ಶ್ರಮಜೀವಿ ಎನ್ನ ಅಜ್ಜೇರು ದೊಡ್ಡ ಎನ್ನ ಅಮ್ಮ ಒರ್ತಿಯ ಮಗಲು ಅಂಚ ಅಜ್ಜೇರು ದೊಡ್ಡ ಪುರ ಒಟ್ಟು ಸೇರೊಂದಾಗ್ಲೇನು ಮಲ್ಲ ಮಲ್ದೇರು ಮಲ್ಲ ಮಲ್ದೇರು ಬಂದಾಗ ಬಂಗದ ಯಾನ ಕಷ್ಟ ತೂತೆ ಆ ಕಷ್ಟ ತೂಯಿನ ಇನಿ ಎಂಕ ಕಷ್ಟದ ಕುಲ್ ದಾದ ಪಂದ್ ಗೊತ್ತಾವನುಂಡು ಆ ಕಷ್ಟ ಎನ್ನ ಅಪ್ಪ ಪಂದ್ರೆ ಬಲ್ಲಿ ಇನ್ ಇಜ್ಜೇರ ಕುಲ್ ಪುರ ಬೆತ್ತೆ ಸ್ವರ್ಗಡ್ ಉಳ್ಳೇರು ಆ ಸಮಯಡ್ 1 ರೂಪಾಯಿಗೆ ಆತ ಬಂಗ ಇತ್ತಂಡ ಎಂಕ್ಲಿಗೆ 1 ರೂಪಾಯಿ ಶಾಲೆ ಕಾಲೇಜಿಗೆ ಬೋರ್ಡನೆಲ್ಲ ಕೊರ್ರೆ ಬಂಗ ಇತ್ತಂಡ ತಿನ್ಪಿನೆಟ್ಲ ಅವಾಡು ಎಂಚಿನೆಟ್ಲ ಪಪ್ಪ ಬೆನನಿತ್ತೀರ ಅಂಚ ಬಂತಿನತ್ತೆ ಎನ್ನ ಲೆಕ್ಕನೆ ಒಂತೆ ಸಮಾಜಗೆ ಆರ್ಲ ಅಂದ್ ಎಂಚಿನ ಅಮ್ಮ ಪೊಲ ಪಣೊಂದಿತ್ತೇರು ಊರಿಗೆ ಉಪಕಾರಿ ಮನೆಗೆ ಮಾರಿ ಬಂದ ಇನ್ನು ಎನ್ನ ಜೀವನೆಲ್ಲ ಅಂಚನೆ ಅಂಚೆ ಆತಂಡು ಅಂದ್ ಎನ್ನ ಪಪ್ಪ ಆನೆಲ್ಲ ಎಂಕಲ್ ಒಂಜಿ ಸಂಸ್ಕಾರ ಕಲ್ಪದೇರು ಅಂದ್ ಹಿರಿಯರ್ ನಕ್ಲ ಒಂಜಿ ಆಶೀರ್ವಾದ ಬೋಡ್ ಮಗ ಹಿರಿಯರ್ ನಕ್ಲೆಗೆ ಏಪಲ ಮರ್ಯಾದೆ ಕೊರೋಡು ಆಯ್ತಾ ಒಟ್ಟಿಗೆ 4 ಜನನ ಪೂರ ಒಟ್ಟು ಸೇರೋ ಒಂದು ಪೋಡು ಬಂಪಿನ ಒಂಜಿ ದೃಷ್ಟಿದ ಸಂಸ್ಕಾರನ ಎಂಕೆ ಮಾತೆನ್ನ ಹಿರಿಯರ್ ನಕ್ಲು ಕೊಡ್ತೇರು ಮದ್ಮೆ ಅಂದ್ ಸತ್ಯ ಅವಂದು ಬಂಗದ ಜೀವನ ಇನ್ನಿವರ ನೆನಪು ಮಲ್ಪನಾಗ ಎನ್ನ ಅಪ್ಪ ಅಮ್ಮೆ ನನ್ ಸಾಂಕರ ಮಲ್ಲ ಮಲ್ ಬಂಗ ಬೈದೇರ್ ಬಂದು ನಂಗೆ ಅರ್ಥ ಹಾಕೋನು ಆಯ್ತಾ ಒಟ್ಟಿಗೆ ಇತ್ತೆ ಪಂಪಿನ ಮಲ್ಲ ಮನೆತನದ ಇಲ್ಲ ನನ್ ಮದ್ಮೆ ಮಲ್ತ ಕೊಡ್ತೇರು ದಳ ಸುಖತನಪ್ಪು ಮೂಲ ಎಂಕ ದಳ ಇತ್ತುಜಿ ಮಲ್ಲ ಇಲ್ಲೇ ಬಂದು ಮಾತ್ರ ಅಂದ್ ಮಲ್ಲ ಇಲ್ಲೇ ಬಂದು ಮಾತ್ರ ಆಡ ಮನೆತನದ ಇಲ್ಲ ಮಾಮಿ ಇತ್ತೇರು ಮೈತಿದ್ಯಲ್ಲು ಭಾವನ ಪೂರ ಇತ್ತೇರು ಮೂಲ ಏನೋ ದಿಂಜ ಕಷ್ಟ ಬೈದೆ
ಇಜ್ಜಿ ಬಂದ್ರೆ ಇಜ್ಜಿ ಹಿಂಗೆ ಕಷ್ಟ ಬರ್ತದ ಆಂಡ ಎನ್ನಡ ಒಂಜಿ ಇತ್ತೀನಿ ಅಚಲವಾಯಿನ ನಂಬಿಕೆ ಏನನ್ನ ದೇವರ ಎಡ್ಡೆ ಮಲ್ಪುವೆರು ಬಂತು ಆ ಒಂಜಿ ನಂಬಿಕೆದ ಮಿತಿ ಅನ್ನ ಬತ್ಕೊಂಡ್ ಬತ್ತೆ ನಮ್ಮ ಮೂಜಿ ಜೋಕುಲಿತ್ತೆ ಎಂಕಿರ ದಾನು ಒಂಜಿ ಪೊಣ್ಣು ಅಂತ ನನ್ನ ಜೋಕ್ಲೆಗ್ಲ ಸುರು ಕಲ್ಪದಿನಿ ಅವೇನೆ ಒಂಜಿ ಮಗ ಹಿರಿಯರ್ ನಕ್ಲ ಆಶೀರ್ವಾದ ಬೋರು ದೈವ ದೇವೇರನ್ ನಿಕುಲ್ ನಂಬಲೆ ಆಯ್ತಾ ಒಟ್ಟಿಗೆ ಏರು ಕಷ್ಟ ಬಂದ್ ಬರ್ಪೇರ್ ಮಗ ನಮ್ಮ ಒಂದು 100 ರೂಪಾಯಿ ಇತ್ತಂಡ ಆಯ್ತು ಒಂದು 50 ರೂಪಾಯಿ ನಮ್ಮ ಬೇತಕ್ಲೇಕ್ ವರ್ಕ ನಂಗೆ ಯಾವ ಐವ ತಾಳ ಮಲ್ಪರೆ ಉಂಡು ಬರ್ಲೆ ಜೀವನ ಬಂಪಿನ 4 ದಿನದ ಆಟ ಈ ಒಂಜಿ ಆಟದೊಟ್ಟಿಗೆ ನಂಗೆ ಬೋಡ ಒಂಜಿ ಪೊರ್ಲು ರೂಪಾಯಿ ಒಂಜಿ ಜಾಗ ಅದ್ರ ಒಟ್ಟಿಗೆ ಬಂಚಿಗೆ ತಿಂದ್ರೆ ನೊಪ್ಪು ಪೊರ್ಲು ಒಂಜಿ ಅಂಚಿ ಬೋರೆ ಅಂತ ಕುಂಟು ಮೊಕದಾದ ಬಂಪರೆ ಆಸ್ತಿ ಬದುಕು ಅಂತಸ್ತು ಬತ್ತೊಂದಾದ ಬಂದ ಇದು ಎಂಕ್ ಯಾನ ಏಪಲ ಬಂಪೆ ದೇವರ ಎಂಕ್ ಎಂಕ್ ಮೂಜು ಆಸ್ತಿಲೇನೆ ಕೊಡ್ತೇರು ಎನ್ನ ಜೋಕುಲಿ ಅನ್ ಪಂಡ ಲೆಕ್ಕಕ್ಕೆ ಎನ್ನುವ ಎನ್ನ ಕಷ್ಟನೇ ತೂತ ಅಂಚದಿನಿ ಅನ್ ಹೆಂಚಿನ ಪಂಡಲ ಎನ್ನ ಜೋಕುಲಿ ಅನ್ ಪಂಡ ಲೆಕ್ಕಕ್ಕೆ ಎನ್ನುವ ಮಲ್ಲಬಾಲೆ ಎನ್ನ ಬ್ಯಾಂಗ್ಳೂರ್ ಕೆಲ್ಸಡುಲ್ಲೆ ಆ ಜರ್ನಲಿಸ್ಟ್ ಅದು ಕೆಲಸ ಮಾಡ್ತೊಂದುಲ್ಲೆ ಮಲ್ಲಮಗೆ ಆಯಂತೆ ಸೋಷಿಯಲ್ ಅದುಲ್ಲೆ ರಾಜಕೀಯ ಪುರ ಒಂತೆ ಕಮ್ಮಿ ರಡ್ನೆ ತಾಯಿ ಅನ್ನೊಟ್ಟಿಗೆನೆ ರಾಜಕೀಯ ಎಲ್ಲ ಒಂತೆ ಬೇಲೆ ಮಲ್ಪೆ ಮುಲ್ಪದ ಅದಾನೆಲ್ಲ ಕಷ್ಟ ಸುಖ ಬಂದಾಗ ಎಲ್ಲ ಓದು ಬರ್ತದೆ ಇನ್ನು ಎಂಟಿ ಎತ್ ಫೋನ್ ಬರ್ಪುಣ ಆಗ್ಲ ಆತೆ ಫೋನ್ ಬರ್ಪುಣು ಮಮ್ಮಿರ ಒಂಜಿ ಪನ್ಲೆ ಹಾಸ್ಪಿಟ್ಲ್ ಒಂಚಿ ಫೋನ್ ಮಲ್ಪರೆ ಪನ್ಲೆ ಅಂಚ ಪನ್ಲೆ ಇಂಚ ಅವು ಅವ್ ಮಲ್ಪೆ ಏನ್ ಪಂತೆ ಏನು ಕಷ್ಟ ಬಂದ್ಪೇರ್ತುಲೆ ಮಗ ಅಕನ ಕೆಲಸ ನಮ್ಮ ಶುರು ಮಲ್ಪೋಡು ಅಂದ್ರೆ ನಮ್ಮ ತೋಣು ಇನಿ ಸಮಾಜ ತೋಣೋಡು ಹಾಪುಡು ಮಾತ ಕೆಲವೇರು ಲಾಭಗೋಸ್ಕರ ಎಲ್ಲ ಮಲ್ಕೊಂಡ್ಪೋಪೇರು ಅಂದ್ರೆ ತೂದು ಕೆಲಸ ಮಲ್ಪೋಡು ಅಂತ ಬಾಲೆ ಉಲ್ಲ ಪೊಣ್ಣು ಬಾಲೆ ಆ ಪಾಲೆಲ್ಲ ಆತೆ ಎಂಕೊಂಜಿ ಅಪ್ಪೆಲೆ ಕೈತೇವಲ್ಲ ಯಾನು ಪಿದೈ ಬೋದು ಬತ್ತುಂಡಲ್ಲ ಇಲ್ಲ ಬತ್ತುಂಡ ಏನೋ ನೀ ಕ್ಯಾರ್ ಬೇತವ್ ನಗಲು ಜೋಕ ಆನ್ ಜೋಕಲ್ನ ಗೊತ್ತುಂಡು ಪಾಪ ಪಿದೈ ಎರಡು ಹಾಕಲನೆ ಕೆಲಸ ಎನ್ನ ಬಾಲೆ ನನ್ನ ಇನಿ ಏನೋ ನಂಜಿ ಅಪ್ಪೆ ಲೆಕ್ಕ ತೂಪಾಲು ಅಂದ್ ಅವು ಯಾನೊಂಜಿ ಏನ ಅಂದ್ ಅಲ್ಲ ಕೆಲ್ತದ ಅಂಡ್ LLB ಮಲ್ತಾಲ ಇತ್ತೆ ಅಣ್ಣನೊಟ್ಟಿಗೆ ಬ್ಯಾಂಗ್ಳೂರ್ ಜಾಬ್ ಮಲ್ತೊಂದುಲ್ಲ ಅಂದ್ ಅಣ್ಣ ಮುಲ್ಪನೆ ಹೆಚ್ಚಾದ ಉಪ್ಪುವಲ್ಲ ಇಲ್ಲಡು ಅಂದ್ ಜಾಸ್ತಿ ಉಪ್ಪುವಲ್ಲ ಎಂಕ್ ಅವಾರ್ಡ್ ಎನ್ನ ಕಣ್ಣನಾಗ ಅವಾರ್ಡ್ ಅಲ್ಲೊಂಜಿ ಬೊಲ್ಪು ಪಂದ್ ಪನೊಲ್ಲಿ ಅಂದ್ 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 ಅಣ್ಣ ಕೆಲವು ಪೊಣ್ಣಲು ಉಪ್ಪುವೆರು ಜವಾಬ್ದಾರಿ ಉಪ್ಪುಚಿ ಇತ್ತೆ ಇನ್ನಿತ ಕಾಲ ನಮ್ಮ ತೋಂದುಲ್ಲ ಪೊಣ್ಣಾವಾಡು ಆಣಾವಾಡು ಅಪ್ಪೆಮ್ಮಾಡು ಅಂತ ಉಂಡು ಬಂದಾಂಡ ಅಕಲ್ನ ಕಾರ್ ನೆಲಟು ಪೂಜಿ ಅಂದ್ ಸಮಾಜ ಆತೆ ಬುರ್ಚಂಗಿನೇ ಮಲ್ಪುನು ಅಪ್ಪೆಮ್ಮಾಗ ಹಾಳು ಪುದರ್ ಬರ್ಪುನ್ ಬಂದಾಕುಲು ಏಪಲ ಎನ್ನುದಿರು ಅಂದ್ ಅಂದ್ ಅವೇ ಅಬೆ ಅಂಚ ಒಪ್ಪುನಾಗ ಜೋಕ್ಲೆಗ್ ಎಡ್ಡೆ ಬುದ್ಧಿ ಗುಣ ಬೋಡಾಂಡಲ್ಲ ಅವು ನಮ್ಮ ಪೂರ್ವಜನ್ಮದ ಪುಣ್ಯ ಬಂದೆ ಬನೋಡು ನಮ್ಮ ಜೋಕಲ್ ಒಂದ್ ಎಡ್ಡೆ ಉಲ್ಲೇರು ಸಂಸ್ಕಾರಯುತವಾದ ಉಲ್ಲೇರು ನಮ್ಮನ್ನ ಎಡ್ಡೆ ಮಲ್ತೊಂದು ಎಡ್ಡೆ ಪುದರ್ ಕನ ಪೇರ್ ಪಂಡ ಅವೊಂದು ನಮ್ಮ ದುಂಬುದ ಜನ್ಮದ ಪುಣ್ಯದ ಫಲ ಬಂದು ನಮ್ಮ ಎನ್ನೋಡು ಇನ್ನ ಸಮಾಜ ಸೇವೆದೊಟ್ಟಿಗೂ ಇದು ಸುರುಕು ಕೈಬಾಡಂದ್ರೆ ಸಮಾಜ ಸೇವೆಗೆ ಇದು ಐತೊಟ್ಟಿಗೆ ರಾಜಕೀಯ ಅಂಜನೆ ಧಾರ್ಮಿಕವಾದಲ್ಲ ಗುರುತಿಸೋಂದ್ರೆ ಐಟ್ಲ ಇದು ಮಸ್ತ್ ಪುದರ್ ಮಂತೊಂದರೆ ಬೇಲೆ ಮಂತೊಂದಲ್ಲ ಆ ವಿಷಯವಾದ ಪನ್ಪುನಾಂಡ ಇಂಚ ಬಗ್ಗೆ ರಾಜಕೀಯ ಪನ್ಪಿನಾಂಡ ಯಾನ್ 2003 ಬೈದಿನಿ ಎಂಕ ಅಪಗ ವಾ ಪಕ್ಷ ಹೆಂಚಿನ ಬಂದು ಗೊತ್ತಿದ್ದಂದ್ರೆ ನಾನು JDS ಬೈದಿನಲ್ಲ ಐಟೊಂಜಿ 4 ವರ್ಷ 2003 ಐಟೊಂಜಿ 4 ವರ್ಷ ಯಾನ್ ಕೆಲಸ ಮಲ್ದೆ ಆನೆ ಯಾನ್ ಪುದರ್ ಕಂದೆ ಅಪಗ ನಾನು ಒಂಚೂರು ಸಮಾಜ ಗುರುತಿಸೊಂದು ಯಾನ್ ಪುದರ್ ಕನ ಇದೆ ಐಡ್ ಬೊಕ್ಕ ನಾನು VS ಆಚಾರ್ ಹೋಮ್ ಮಿನಿಸ್ಟರ್ ಆದ ಪುನಗ ಇನ್ ಯಾರೇನೆ ಯಾನ್ ನೆನಪ್ ಮಲ್ಪೊಡೆ ಏನೊಂಜಿ ಪಕ್ಷಕ್ಕೆ ಬರೋಡು ಬಂದು ಲೆಪ್ಡದ್ ಯಾನ ಖಾಲಿ ಬತ್ತು ದಾದ ಮಲ್ಪೋಡ ಅಣ್ಣ ಪನ್ಯಕ್ಕೆ ಹೆಂಗ್ ಕೊಂಚ ಎಡ್ಡೆ ಜವಾಬ್ದಾರಿನ ಕೊಡ್ದು ಐಡ್ ಬೊಕ್ಕ 2018 ಜಿಲ್ಲಾ ಪಂಚಾಯತ್ ಸೀಟ್ 15 ಜಿಲ್ಲಾ ಪಂಚಾಯತ್ ಸೀಟ್ 2018 ಅರ್ನನೇ ಒತ್ತಾಯ ಎಂಕ್ ಜಿಲ್ಲಾ ಪಂಚಾಯತ್ ಸೀಟ್ ಸಿಕ್ಕಿದೀನಿ ಅಂದ್ ಪಡುಬಿದ್ರಿ ಗೆನ್ನು ಅನ್ನ ಬಂದ್ಕೆ ಅನ್ನಾಗ ಯಾನ್ ಈ ಊರ ಹತ್ರ ಆ ಊರು ಪೊದ್ಲ ಯಾನ್ ಗೆಂದಿದೆ ಏನನ್ನ ಮಾತ ಸಮಾಜ ಬಾಂಧವ್ಯರ ಅದಪ್ಪು ಪಕ್ಷದ ಕಾರ್ಯಕರ್ತರ ಮಕ್ಕಳು ಪೂರ ಸೇರ್ದೆ ನನ್ನ ಗೆಲ್ಪತ್ ಕೊಡ್ತೇರು ಅವು ಎಂಕ್ ನಿಕ್ಲ ಯಾನ ನೆನಪ್ ದಿವನ್ವೆ ಆ ಕ್ಷೇತ್ರ ನನ್ನ ಸುರುಕು ಮಿತ್ತದಿರ್ದಿ ನಂಚಿನ ಕ್ಷೇತ್ರ ಕಡೆ 2ನೇ ಸಲ ಯಾನ್ ಮೂಲ್ಗೆಂದಿಯ 2000 ಇತ್ತೆಲ್ಲ ಯಾನ ಕೆಲ್ಸ ಮಲ್ತೊಂದೇ ಉಳ್ಳೆ ನಿತ್ಯ ನಿರಂತರ ಎನ್ನ ಕೆಲಸ ಯಾನ್ ಪಿರತ್ ರೂಪಿನಾಲತ್ ಬಿಜೆಪಿ ಯಾನ್ ಬತ್ತಿ ಬೊಕ ಪಕ್ಷದ ಪೂರ ಅನನ್ಯ ಜವಾಬ್ದಾರಿಯಿಂದ ತಂದು ಇನ್ನಿಲ್ಲ ಯಾನ ಜವಾಬ್ದಾರಿದೇ ಕೆಲಸ ಮಲ್ತೊಂದುಲ್ಲೆ ಯಾನ ಈತೆ ಪನ್ಪಿನಿ ಅನ್ ಕೆಲಸ ರಾಜಕೀಯ ಕೆಲಸ ಮಲ್ಪ್ ನಡೆದಿಲ್ಲ ಎಂಕ್ ಮುಖ್ಯವಾದ ಬೋಡಾಯಿನಿ ಎನ್ನ ನಾಯಕರ್ನಕುಲೆ ನನ್ ಗುರುತಿಸೊಂದುಲ್ಲೇರು ಸನ್ಮಾನ್ಯ ಯಡಿಯೂರಪ್ಪರ ಅದಪ್ಪು ಇನ್ನಿಕ್ಲ ಹೇಗಿದ್ಯಮ್ಮ ಬಂದು ಕೇನು ನಂಚಿನ ಒಂಜಿ ಗುಣ ಆ ಒಂಜಿ ಇದನ್ನ ಯಾನ್ ದಿವಂದೆ ಶೋಭಕ್ಕ 10 ವರ್ಷಡು ಮೂಲು MP ಆದುಪ್ಪನಾಗ ಅರ್ನೊಂಜಿ ತಂಗಡಿ ಲೆಕ್ಕ ಯಾನು ಬೇಲೆ ಮಲ್ದೆ ಅರ್ನೊಟ್ಟಿಗೆನೆ ಇತ್ತೊಂದು ಬೇಲೆ ಮಲ್ದೆ ಮುಂದೆ MLA ನಕಲು ಮಾತಿರ್ಲ ಅದಪ್ಪು ಒಂಜಿ ಮೋಕೆ ಮಲ್ತದೆ ಪಾತೆರ್ ನಂಚಿನ ಕಾರ್ಯನ ಮಲ್ತೊಂದಲ್ಲೆ ರಾಜಕೀಯ ಇನಿ ಬರ್ಪುಂಡು ಎಲ್ಲ ಪೋಪುಂಡು ನಾಳ ಅವು ಮಲ್ಲ ಸಂಗತಿ ಆತ ಆಂಡ ಏನೊಂಜಿ ಗುರುತಿಸಿ ಇರುತ್ತೆ
ಅವು ಎಂಕ್ ಮಲ್ಲ ಆತನ ಗುಣ ಬಂದ್ಯಾನ ಪಂದ್ರೆ ಜನಕ್ಕೂ ಆತೆ ಆತ ಜನಕ್ಕೆಲ್ಲ ಆತೆ ನಮ್ಮ ಲೀಡರ್ ನಾಕಲ್ಲ ಯಾನಂಚಿನ ಬಂದಾಕ್ಲೆ ಗೊತ್ತುಂಡು ಯಾನಂಚೂರು ನಿಷ್ಠುರವಾದಿ ದಾದ ಬಂದ ಯಾನಂಚು ತಪ್ಪುಂಡು ಬಂದ ತಪ್ಪೇ ಬಂದು ಬಂತೆ ಏಳನಲ್ಲಿ ಇಂದು ಸರಿಯತ್ತು ಬಂದೆ ಯಾನ್ ಸರಿಯತ್ತು ಬಂದೇ ಬಂತೆ ಏರೇ ಆವಾಡು ಐಕ್ಯದಲ್ಲ ಎಂಕದಲ್ಲ ಇಚ್ಚಿದ ಆಯ್ಪಂಡ ಎಂಕದಲ್ಲ ಯಾನ್ ರಾಜಕೀಯ ಹಿಡಿದಲ್ಲ ಮಲ್ಲ ಎಂಕದಲ್ಲ ಸ್ಥಾನಮಾನ ಪಂಪಿನ ಎಟ್ಟು ಯಾನು ಬೈತಜಿ ನಿಕ್ಲು ತಪ್ಪು ಮಾಡ್ದನ ತಪ್ಪೆ ಅವಂಚು ಮಲ್ಪರೆ ಬಲ್ಲಿ ಓ ಅನ್ಯಾಯ ಆತನು ಅವಳು ನಮ್ಮ ಪೋಡೆ ನ್ಯಾಯಯುತವಾದ ನಮ್ಮ ಕೆಲಸ ಮಾಡ್ಕೊಡು ಈತ ಎನ್ನ ಅಂದ್ ಬಕ್ಕದಲ್ಲ ಪಂಪಿನಿ ಎಂಕದಲ್ಲ ಎನ್ನ ಜೀವನ ರಾಜಕೀಯನೇ ಅತ್ತು ಸಮಾಜ ಸೇವೆ ಎನ್ನ ಸಾಮಾಜಿಕವಾದ ಎನ್ನ ಚಿಂತನೆ ರಾಜಕೀಯ ಎಂಕ್ ದಾಯಬೋಡು ಒಂಜಿ ಯಾನ ಎದುರು ಪೋನಾಗ ಏರಾನ ಅಧಿಕಾರಿ ನಕುಲು ಎನ್ನ ಕೆಲಸ ಮಲ್ಪೋಡಣ ಹೆಂಗ್ ರಾಜಕೀಯ ಬೋಡು ಇನ್ನು ಯಾನ ಒವ್ವೇ ಒಂದು ಹುದ್ದೆಡಿಜ್ಜಿಡ ಏನನ್ನು ಏರ್ಲ ಲೆಕ್ಕದ ತೊಂದಿರು ಅವನ ತೂದು ಬಿಡ್ತೀನ ಅಂಚಾದು ಎನ್ನ ರಾಜಕೀಯ ಯಾನಂಜಿ ಸ್ಥಾನಮಾನ ಇತ್ತಿನ ತೋಚ್ಕರ ಯಾನಂಜಿ ಏನಂಜಿ ಏರಾನೆಲ್ಲ ಗುರ್ತಿಸುವರು ಎಂಕ್ ಜಾಸ್ತಿ ಅದಕ್ಕೂ ದೇವರನ ಸೇವೆ ಮಲ್ಪುನ ದೇವರನ ಹೂವಾಂಡಲ ಒಂಜಿ ಸೇವೆ ಏರ್ಲೆಪ್ಪರ್ ಇತ್ತೆ ಮೂಲ ಒವ್ವೇ ದೇವಸ್ಥಾನ ನಿಕುಲು ತೂದುಪ್ಪರು ಅಲ್ತ ಒಂಜಿ ಬ್ರಹ್ಮ ಕಲಶ ಅದಪ್ಪು ಅಲ್ತ ಒವ್ವೇ ಕಾರ್ಯ ಆನಾಗ ಏನಂಜಿ ಅಕುಲು ಹೂವಾಂಡಲ ಒಂಜಿ ಕಮಿಟಿಗೆ ಪಾಡುವೆರು ಕರಿನ ಸಲ ಕಟೀಲ್ದ ಬ್ರಹ್ಮ ಕಲಶದ ಪಗ ಬ್ರಹ್ಮ ಕಲಶೋತ್ಸವದ ಸ್ವಾಗತ ಸಮಿತಿ ಯಾನಿತ್ತೆ ಅವಳು 15 ದಿನ ಬೋದು ರಾತ್ರಿ ಪಗಲ್ ಕೆಲಸ ಮಾಡ್ತದ ಬೈದೆ ಐದು ಯಾನ ಎನ್ನ ಈತೆ ಎನ್ನ ಇಲ್ಲಡ್ಲ ಆತೈತೆ ಎಂಜಿನಾತನ್ ಪಂಡ ಏರ್ಲ ಏನನ್ಕೇನು ಜೇರಿ ಎನ್ನ ಕೆಂಡನಿ ಹೆಂಗ್ ಫುಲ್ ಸಪೋರ್ಟ್ ಕೊಡ್ದು ಕೆಲಸ ಮಲ್ಪಲ ಬಂತಾರೆ ಜೋಕಲ್ ಮಲ್ಲ ಆತೇರು ಎನ್ನ ಕೆಲಸ ಯಾನ್ ಮುಂದುವರ್ಸೊಂದ್ ಪೋಪೆ ಆಯ್ತ ಪಕ್ಕ ರಡ್ಮಿತ ತೂಪಿಂಡ ಹಿಡಿತೆ ಕಾಪದ ಮಾರಿಯಮ್ಮನ ಕ್ಷೇತ್ರ ತುಯಾರು ಭವ್ಯವಾಯಿನ ಬಂಗಾರದ ಗದ್ದುಗೆರ ಮಕ್ಕಳ್ದಿರು ಅಪ್ಪಗ ಯಾನ 1 ವರ್ಷದ ಕಾಲ ಒವ್ವೇ ರಾಜಕೀಯ ಇಜ್ಜಂಡೆ ಯಾನ ಅಮ್ಮನ ಸೇವೆ ಮಲ್ತೊಂದ್ ಬತ್ತೆ ಇನಿಕ್ಲ ಅಪ್ಪನ ಒಂಜಿ ಆಶೀರ್ವಾದ ಎಂಕಿತ್ತೆ ಉಂಡು ಪಂದ್ಯಾನ್ ಪಂಪಿ ಇತ್ತೆಲ್ಲ ಯಾನ ಅಪ್ಪನ ಅಡೆ ಪೋದೆ ಯಾನ ಬತ್ತೀನಿ ಆಯ್ತಾ ಒಟ್ಟಿಗೆ ಇತ್ತೆ ನಿಕ್ಲು ಇಂಚಿನ ಪೋತನ ಸಾಯಿಬಾಬಾ ಮಂದಿರ ಆಯ್ತಾ ಟ್ರಸ್ಟಿ ಆದ ಕೆಲಸ ಮಲ್ತೊಂದಲ್ಲೆ ಶಂಕರಪುರ ಒಂದು ಸಾಯಿ ಮುಖ್ಯ ಪ್ರಾಣ ದೇವಸ್ಥಾನ ಉಂಡು ಆಯ್ತಾ ಟ್ರಸ್ಟಿ ಅದೇ ಯಾನ ಬೇಲೆ ಮಲ್ತೊಂದಲ್ಲೆ ಅವಳು ಆರು ಸಾಮಾಜಿಕ ಧಾರ್ಮಿಕವಾದ ಚಿಂತನೆ ಮಲ್ಪನಂಚಿನ ಒಂಜಿ ಕ್ಷೇತ್ರ ಅವಳು ಯಾನ ಎಂಕ್ ಎಡ್ಡೆ ಒಂಜಿ ಕೆಲಸ ಮಲ್ಪರೆ ಒಂಜಿ ಸಾಧಿತೋಪ ಒಂದೊಂದು ಸಾಯಿಬಾಬಾ ಮಂದಿರ ಆಯ್ತಾ ಒಟ್ಟಿಗೆ ಕೃಷ್ಣ ಮಠಟ್ಲ ಸ್ವಾಮೀಜಿ ನಕುಲು ನಂಗೆ ಭಾರಿ ಮರ್ಯಾದೆ ಕೊಡ್ದವಳು ಬೇಲೆ ಮಲ್ಪರೆ ಯಾನ್ ಪೋಪೆ ತೆಲಂಗಿ ಪರ್ಯಾಯ ಮೋದಿ ಬರೋಂದುಲ್ಲೇರು ಆಯ್ತಾ ಪೂರ ಕೆಲಸ ಎಲ್ಲ ಯಾನ ಸೇರೊಂದು ಕೆಲಸ ಮಲ್ಪೆ ಅಂದ್ ಇತ್ತೆ ಕೂಡ ಒಂಜಿ ಜವಾಬ್ದಾರಿ ಪಡ್ದಿರು ಸಸಿ ಇತ್ಲೇರು ಭಗವತಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಅವನುಂಡು ಅವಲ್ಲ ಐತೆ ಅಮ್ಮನ ಸಾನ್ನಿಧ್ಯ ಸ್ವಾಗತ ಸಮಿತಿ ಪಾರ್ದ ಅವಲ್ಲ ಬೇಲೆಗಿತ್ತಲೆ ತಂದುಲ್ಲೇರು ಎಂಕ್ ದಾಲೇಜಿ ಎಂಕ್ ಏರ್ ಲೆಪ್ಪೇರು ಅದೇ ಯಾನ್ ಪೋಪೆ ಎಂಕ್ ಓಲ್ ಮರ್ಯಾದೆ ತಿಕ್ಕೊಂಡು ಅದೇ ಯಾನ್ ಪೋಪೆ ಏರೆಗ್ ಕೆಲವು ಕೆರಟು ಹೊಟ್ಟೆ ಕಿಚ್ಚಿಲ ಹಾಪಿನ ಒಪ್ಕೊಂಡು ಅಂದ್ ಆಲೆ ಪೋಪಾಲು ಎದುರು ಪೋಪಾಲು ಅಲೆಗ್ ದಾದ ಅಲ್ಲ ಕಾರಿಗೆ ಚಕ್ರ ಕಟ್ಟದಲ್ಲ ಅಂಚೆ ಪಂಪಿನ ಹಾಕೊಳ್ಳೋದು ಆನ ಹೆಂಗ್ ಹೌದಲ್ಲ ಯಾನ ದೇವರಿಗೆ ಸಮಾಧ ಜನಕ್ಕೆಲ್ಲ ಸೇವೆ ಮಾಡ್ತೊಂದು ಪೋಪಿ ಹೆಂಗ್ ಒಂಜಿ ದೇವರೊಂದು ಆಶೀರ್ವಾದ ಇತ್ತಲ್ಲ ಅಂಡ ಯಾನೊಂಜಿ ದೈವ ದೇವರನ್ನ ಜಿಂಜ ನಂಬುವೆ ಪಂಡತೆ ಯಾನ ಅಜ್ಜರನ್ನ ನಂಬುವೆ ಹೊರಗಜ್ಜನ ಇಂಚಿಡಿ ಯಾನ ಅಪ್ಪೆ ಉಳ್ಳಲ್ಲ ಅಜ್ಜಿ ಮಂತ್ರ ದೇವತೆ ಯಾನೊಂಜಿ ಮೂಲದ ಇಲ್ಲದ ಅಲ್ ಅರ್ನೊಂಜಿ ಬೆರಿಸ ಎಂಕ್ ಏಪಲ್ ಒಪ್ಪುನು ಇಂಚಿಡಿ ಕಟೀಲ್ದ ಅಪ್ಪೆ ಅಂಚೆ ಯಾನ ಅಪ್ಪೆ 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 ಪನೊಂದೇ ಪೋಪಿನಾಲ್ ಅಂಚದ ದೇವರನ ಒಂಜಿ ದಯ ಎಂಕ್ ಏಪಲ ಎಂಕೆ ಗೊತ್ತಾಪುಂಡು ಯಾನ ಆ ದಯಟೆ ಯಾನ್ ಪೋಪಿನಿ ಬಂದ್ ಇನ್ನಿತ್ತೆ ನಿಕುಲಿತ್ತೆ ಬೈದಾರ್ ಪಂದಾಡಲ್ಲ ನಿಕ್ಲೆಗ್ಲ ಒಂಜಿ ದೇವರ್ನೇ ಒಂಜಿ ಇಂದು ಉಪ್ಪು ಇದಾದನ ಒಂಜಿ ಮಲ್ತೊಂದುಲ್ಲ ಅಲ್ಲಿ ಪೋಲೆ ಬಂದು ಈಜಿನ ಏನ ಬಗ್ಗೆ ಏರ್ಕೇನು ಅರ್ನಿಕುಲು ಅಂದ್ ಏರಗ್ಲ ಅಗತ್ಯ ಇಜ್ಜತೆ ಇನ್ನು ಎಂಕಿ ನಿಕುಲ್ ಬತ್ತಿನ ಬಾರಿ ಖುಷಿ ಅನ್ಪಂಡ ಸಮಾಜಡ್ ಇದು ಯಾನೇ ಪಂಪಿನ ಸರಿಯಾಪುಜಿ ಒರಿಯಾಗ ತೀರಂಡಕ್ಕಿ ಅಂಡಾರ ಯಾನ್ ಎನ್ನ ಬಗ್ಗೆ ಪನ್ಪೆ ಅವು ಎನ್ನ ಅದೇ ಅಂದ್ ಅಂಚದ ನಿಕುಲ್ ಬೈದಿನಕ್ಕೆ ಯಾನ್ ಬಾರಿ ನಲ್ಲ ಒಂಜಿ ನಿಕ್ಲೆಗ್ ನಮಸ್ಕಾರ ಬಂತೆ ಈತಕ್ಕ ಇರು 100 ಸ್ವಲ್ಪ % ಇರು ಸಮಾಜ ಎಪ್ಪುನಾರು ಸಮಾಜಗೋಸ್ಕರ ಜೀವನ ಅರ್ಪಣೆ ಮಂತನಾರು ಅಪ್ಪ ಸಮಾಜ ಎಪ್ಪುನ ಜನ ಯುವ ಪೀಳಿಗೆ ಈರನ ಒಂಜಿ ಕೆವಿ ಪಾತ್ರ ದಾದಂತ ನೋಡಿ ಹೆಂಗಿತ್ತೆ ಕೆಲವು ಸಲ ಇದೇ ತೂನಗನೆ ಭಾರಿ ಬೇಜಾರಾಪನು ದಾದಾತನ್ ಪಂಡ ಯಾನೆ ಎಕಡೆ ಪಂಡೆ ಸಮಾಜ ಸರಿ ಇಜ್ಜಿ ಪನ್ಪೇರ ಅಂಡ ಸಮಾಜ ಸರಿ ಉಂಡು ನಮನೆ ಸರಿ ಇಜ್ಜ ಪನ್ಪೇನ ಜೋಕುಲು ನಮ್ಮ ಪಾತೆರಕ್ಕೆ ಅನುಜ ನಂಗುಪ್ಪುನು ಒಂಜಿರಡ್ಡು ಜೋಕುಲು ಜೋರ್ ಪಾತೆರ್ನ ಓಲು ಸೈಪನ ಪನ್ಪಿನ ಪೋಡಿಗೆ ಆ ಒಂಜಿ ದೃಷ್ಟಿದ ಅಪ್ಪನ್ನೆಲ್ಲ ಪೋಡಿದೆ ಬದುಕುನ ಅಂಚ ಆತನೇನೆ ಜೋರ್ ಮಲ್ತಿಪೇಟೆಗೆ ಅಪ್ಪನ ಮಗ್ಲ ಬುಡ್ರೆಲ್ಲ ತಯಾರುಲ್ಲ ಅಂಚಿನ ಜೋಕುಲು ಇದ್ದೇನೆ ಕಾಲ ಅಂಚಿನ ಕಾಲ ಮರ್ಯಾದೆ ಅಂಚ ಎಂಕ್ ಯಾನು ಓಲ್ಲ ನಿಕ್ಲಿ ತೂದಿಪ್ಪರು
ಎಂಕ್ ಪೊಂಜೋಲೆಡ್ ಜಾಸ್ತಿ ಯಾನು ಜವನರೇನೆ ಪತ್ತೊಂದು ತೀರ್ಕೊಂಡು ದಯಪಂಡ ಜವನರು ಅಡ್ಡ ಸಾದಿಗೆ ಪೋಯ್ಬಿಟ್ಟು ಇಡೀ ಸಮಾಜ ಹಾಳಾಪು ಇಡೀ ಒಂದು ಸಮಾಜನ ಎಡ್ಡೆ ಮಲ್ಪಡೋಣ ಇಡೀ ಜವನರು ಆ ಜೋಕುಲು ಎಂಚ ಉಲ್ಲ ಪಂಡ ಇನಿ ಡ್ರಗ್ಸ್ ಗಾಂಜಾ ಬೊಚ್ಚಂಗಿನ ಪರ್ಪಿನ ಈ ಪೂರ ಅಭ್ಯಾಸ ಮಲ್ತೊಂದು ಇಲ್ಲದ ಸ್ವಾಸ್ಥ್ಯನ್ಲ ಹಾಳು ಮಲ್ಪುವ ಸಮಾಜದ ಸ್ವಾಸ್ಥ್ಯನ್ಲ ಹಾಳು ಮಲ್ಪುವ ಒಂಜಿ ಬಾಲ ಎನ್ನೋಡು ಪ್ರಾಯ ಪ್ರಬುದ್ಧ ಅಂತ ಬಂದಾಗ ಇನಿ ಎಂಕ್ ದಾಲ ಮಿನಿ ಯಾನ್ ದಾಲ ಒಂಜಿ ಚೂರು ಹಾಳು ಮಲ್ತಂಡ ಇಡೀ ಅನ್ನ ಇಲ್ಲದ ಪುದರ್ ಹಾಳಾಪುಂಡು ಎನ್ನ ಸಮಾಜದ ಪುದರ್ ಹಾಳಾಪುಂಡು ಬಂದು ಎನ್ನುಜೆರು ಖಾಲಿ ಒಂದು ನಿಮಿಷ ಕ್ಷಣಿಕ ಸುಖ ಆತೆ ಅವೇ ಒಂಜಿ ಪುದರ್ ಕನೋಡಣ್ಣ ಏತು ಬಂಗೊಂಡು ಪುದರ್ ದೆಪ್ಪೋಡು ಅಣ್ಣ ಒಂಜಿ ಗಳಿಗೆ ಅವು ಇಂದೇನೆ ಎನ್ನುನಜ್ಜಿ ಯಾನ ಜೋಕ್ಲೆ ಗೀತೆ ಪನ್ಪಿನಿ ಎನ್ನ ಜವಣೆರೆಗವಾಡು ಎನ್ನ ಪೊಣ್ಣು ಜೋಕ್ಲೆಗವಾಡು ಈತೆ ಪನ್ಪಿನಿ ದಯದೀಗ ನಿಕ್ಕುಲು ಒಂಜಿ ನಿಕ್ಕಲ ಇಲ್ಲದಕ್ಲನೆ ಎನ್ನಲೆ ಒವೇ ಒಂಜಿ ನಿಕ್ಕುಲು ಕೆಲ್ಸದ ಕೈಪಾಡ್ನಾಗ ಎಡ್ಡೆನ ಪಡ್ಕೆನ ಮಲ್ಪುನಾಗ ನಿಕ್ಕಲ ಇಲ್ಲದಕ್ಲೇನೆ ಎನ್ನಲೆ ಏಪ ನಮ್ಮ ಇಲ್ಲದಕ್ಲೆಗೆ ನಮ್ಮ ಒಂಜಿ ಇಜ್ಜನ ఒక ನಂಗೆ ದಾಲ ಇಚ್ಚಿ ಈ ಪೊಣ್ಣು ಜೋಕ್ಲೇನೆ ಅಂತೂಪೆ ಇನ್ನು ಕೆಲವು ಪೂರ ಜವಣೆರ್ ಜೋಕುಲು ಸೈಯೊಂದಿಲ್ಲ ಹನಿ ಟ್ರ್ಯಾಪ್ ಬೊಚ್ಚಂಗಿನ ಕೇಸುಲು ಪೂರ ಪಾಡ್ದು ನಮ್ಮ ಜವಣೆರ್ ಇನ್ನು ಸೈಯೊಂದಿಲ್ಲ ಮುರನಿ ಎಡ್ಡೆ ಜಕ್ಕ ಜವಣೆರ್ ನೀರಿಗೆ ಬೂರ್ಸ್ ಐಪಿನಿ ಬಲ್ದೆ ತೊಂದ್ ಸೈಪಿನಿ ತೂನಾಗ ಪೊಣ್ಣು ಜೋಕುಲ್ನ ವಿಷಯೋಡು ಬಂದ ಆಪುಂಡು ಪಂಡ ಈಗ ಪ್ರೂಫ್ ಒಪ್ಪುಂಡು ಇನ್ನು ಕೆಲವು ಜೋಕುಲು ಪೂರ ಜೈಲ್ಡುಲ್ಲ ದಾಯವುಲ್ಲ ಪೊಣ್ಣುಲ್ಲ ವಿಷಯ ಇಂದು ಪೂರ ಬೋಡ ಒವ್ವೇ ನಮ್ಮ ಒಂಜಿ ಜೀವನ ಪೋಡಾಂಡ ಪೊರ್ಲ ಗಂಟದ 4 ದಿನದ ಜೀವನ ಇಂದನೆ ಪೊರ್ಲುಡು 4 ದಿನ ನಂಗೆ ಸುಖದ ತಂದ್ರೆ ದಿನ ಉಂಡು ಇತ್ತತ್ತು ಒಂತೆ ಸಮಯ ನಿಕ್ಲ ಕಾರ ಮಿತ್ತು ನಿಕ್ಲು ಒಂತು ನಂಚಿನ ಕಾರ್ಯಾನ್ ಮಲ್ಪಲೆ ಸುರು ಏಪ ನಿಕ್ಲ ಕಾರ ಮಿತ್ತು ಒಂತುವರ ನಿಕ್ಲೆಗ್ಲ ಸಮಾಜದ ಮರ್ಯಾದೆ ತಿಕ್ಕೊಂಡು ಇಜ್ಜಿನ ಖಂಡಿತವಾಗ್ಲ ಮರ್ಯಾದೆ ಇಜ್ಜಿ ಇನ್ನು ಅಮ್ಮೆ ಮಲ್ದೆ ಅಪ್ಪೆ ಮಲ್ದೇರು ಇಜ್ಜಿ ನಿಕ್ಲ ಕಾರ ಮಿತ್ತು ನಿಕ್ಲು ಅಂತದ್ದು ಒಂಜಿ ಎಡ್ಡೆ ಜನ ಯಾನಂಚಿ ಎಡ್ಡೆ ಜವಣೆ ಪಂತು ಪರಡ ಆನಿ ನಿಕ್ಲೆಗೆ ಸಮಾಜದ ಮರ್ಯಾದೆ ತಿಕ್ಕೊಂಡು ಇನ್ನೊಂದು ಮಲ್ಪನಂಚಿನ ಕೆಲಸ ಮಲ್ಪಲೆ ಎಡ್ಡೆ ವಿದ್ಯೆ ಬುದ್ಧಿ ಜ್ಞಾನನ್ ಕಲ್ಪಲೆ 4 ಜನ ಎಡ್ಡೆ ಪಂಪಿನಂಚಿನ ಪಾತೆರನ ಕೇನು ಲೆಕ್ಕ ನಿಕ್ಕಲು ಒಪ್ಪುಲೆ ಓವೇ ಒಂದು ಹಿರಿಯರ್ ನಕಲ್ನ ಆಶೀರ್ವಾದ ನಂಗೆ ಬೋಡು ದೇವರ್ನ ದಯಲ ನಂಗೆ ಬೋಡು ಇನ್ನೇನು ತಿಕ್ಕು ಲೆಕ್ಕ ನಿಕ್ಕಲು ಮಲ್ಪಲೆ ದೈವ ದೇವರ್ನ ಬಿತ್ತು ನಂಬಿಕೆದಿಲ್ಲ ಒವ್ವೇ ಧರ್ಮ ಅದಪ್ಪು ನಿಕ್ಲ ಧರ್ಮದ ಬಿತ್ತು ನಂಬಿಕೆದಿದ್ದು ಎಂಕಲು ಮಲ್ಪುನ ಸರಿಯಾ ತಪ್ಪ ಬಂದು ಒಂಜಿಗಳಿಗೆ ಆಲೋಚನೆ ಮಲ್ತದೆ ನಿಕ್ಕಲು ಕೆಲಸ ಮಲ್ಪಲೆ ಖಂಡಿತವಾಗ್ಲ ನಿಕ್ಲಿ ದೇವರಪ್ಪಗ ಎಡ್ಡೆ ಮಲ್ಪೇರು ಬಂದ್ಯಾನ್ ಪಂಪೆ ಎಂಕಲ್ನ ಪಡ್ಪಿರೆ ಬಂದಂಜಿನ ಯೂಟ್ಯೂಬ್ ಚಾನಲ್ ಎಂಕಲ್ನ ಪಂಡ ಮದೆತ್ತ ಎಡ್ಡೆ ವಿಚಾರವೇನೆ ಇತುಮಾತ ವಿಷಯವನ್ನು ಮದೆತ್ತ ಉಲಾಯಿತ್ತಂದು ಎಂಕಲ್ ಗೊತ್ತು ನಿಜವಾದಲ್ಲ ಸಮಾಜ ಗೊತ್ತಿಜಂಡು ಎಂಕಲೇ ಗೊತ್ತಿಜಂಡು నేను ತೋರಿಸ್ಕೊಂಡ ಪ್ರಯತ್ನ ಮಾಡ್ತಾ ಇಂಜನ ಅವೇತೋ ವಿಚಾರ ಜಾಗೆಲ್ಲ ದಿಪ್ಪು ವ್ಯಕ್ತಿಲ ದಿಪ್ಪು ಹೋದಂಗ್ಲ ಇಂಜಿನ ಬೇಲ ವಿಡಿಯೋ ಮಂತದ್ದು ಸಂದರ್ಶನ ಮಂತದ್ದು ಎಂಕ್ಲ ಚಾನಲ್ ಪಾಡೊಂದಿಲ್ಲ ಈ ಎಂಕ್ಲ ಬೇಲದ ಬಗ್ಗೆ ಈರನ ಒಂಜಿ ಅಭಿಪ್ರಾಯ ನಿಂಗ್ಲಿ ಪನಟಿ ಮಾರಿ ಒಂಜಿ ಪೊರ್ಲುದ ಪುದರ್ ದೀತಾರ ಪಡ್ಪಿರೆ ಬಂದ್ ಹಿರಿಯರ್ ನಕಲು ಬುಡ್ದು ಪೋತಿನ ಆಸ್ತಿ ಲೋಪರ ನಂಗೆ ಅದೇ ಅಂಚದ ಆ ಒಂಜಿ ಹಿರಿಯರ್ ನಕಲು ಆಸ್ತಿನ ಒರಿಪುಲೆಕ ಆ ಪುದರ್ನ ದೀದ ನಿಕಲ್ ಚಾನಲ್ ಮಲ್ತೊಂದು ಪೋಂದುಲ್ಲಾರ ಖುಷಿ ಆಂಡ್ ಯಾನ್ ನಿಕ್ಲಿಗೆ ಪನ್ಪಿನೈತೆ ನನಾತು ಇಂಜಿನ ಎನ್ನಂಚಿನ ಜಿಂಜ ಜನ ಮೂಲೆಡುಲ್ಲೇರು ಬೇಲೆ ಮಲ್ದಿ ನೆನ್ ತೂಪ ಒಂದೆ ಬೊಕ್ಕ ಕೆಲವೆರ್ ಪುರ ಎದುರು ಬರ್ಪುಜೇರು ಇದು ಎನ್ನಲ ವಿಷಯ ಆಡ ಎಂಕ್ ಯಾನು ಕೆಲವೆರಿಗೆ ಪನೊಂದು ದಯಪಂಡ ಎನ್ನ ಲೆಕ್ಕನೆ ನಿಕುಲ್ ಒಂಚೂರು ಮಲ್ಪಲೆ ಅಪಗ ಸಮಾಜದ ಒಂಜಿ ಕಟ್ಟ ಕಡೆತ ವ್ಯಕ್ತಿಗೆ ಒಂಜಿ ಗುರ್ತಿಸಿ ಲೆಕ್ಕ ಹಾಕೊಂಡು ಒಂಜಿ ಕಣ್ಣೀರು వచ్చిನ ಲೆಕ್ಕ ಹಾಕೊಂಡು ಬಂದು ಯಾನ್ ಪನ್ಪೆ ಆಡ ಎನ್ನ ಲೆಕ್ಕ ಪನಂದೇನೆ ಜಿಂಜ ಜನ ಕೆಲಸ ಮಲ್ತೊಂದುಲ್ಲೇರು ಇನ್ನೇನು ಪೂರ ನಿಕುಲು ಗುರ್ತಿಸಿದ ಅಕ್ಕಲ್ನಾಲೆನ್ನ ಒಂಜಿ ಇಂಚಿನ ಕೆಲಸ ಮಲ್ತೊಂಪು ಎರಡ ನನಾತು ನಿಕ್ಲೆಗ್ಲ ಪುದರ್ ಬರ್ಪುಂಡು ದೈವ ದೇವೇರ್ ನಿಕ್ಲೆಗೆ ಎಡ್ಡೆ ಮಲ್ಪಡ ನನಾತು ನಿಕ್ಲ ಚಾನಲ್ಗೆ ಎಡ್ಡೆ ಪುದರ್ ಬರಡು ಪಂದ್ ಯಾನ್ ಈ ಸಮಯ ಪನೊಂದುಲ್ಲೆ ಎಂಗ್ಲೊಟ್ಟಿಗೆ ಈತು ಪೊರ್ತು ಈರ್ನ ಪೊರ್ತುದ ತುರ್ತು ಇರ್ಬತ್ತು ಎಂಗ್ಲೊಟ್ಟಿಗೆ ಪಾಲ್ಪಡ್ಯಾರು ಮಸ್ತ್ ಖುಷಿ ಅನಕ ಈರ್ನ ಈ ಒಂಜಿ ಸೇವೆ ಸಮಾಜ ಸೇವೆ 40 ವರ್ಷ ಇರ್ನ ಜೀವಿತಾವಧಿ 100 ವರ್ಷ ಮಟ್ಟ ಹೋಗಡು ನಮ್ಮ ಆಸೆ ದೈವ ದೇವರ ನತ್ತೊಂದುಲ್ಲ ಅಂಚೆನೆ ಆಯ್ನತ್ತು ಬೇಗ ಇತ್ತೊಂಜಿ ಎಲ್ಲೆಲ್ಲೆ ಮಟ್ಟದ ಒಂಜಿ ಪದವಿಡು ಉಳ್ಳಾರೇರು ನಾನು ಆಯ್ನತ್ತು ಬೇಗ ಈ ಉಡುಪಿ ಜಿಲ್ಲೆಡು ಅದಿಪ್ಪ ತನ್ನ ದಕ್ಷಿಣ ಕನ್ನಡ ಒವೇ ಜಿಲ್ಲೆಡ ಅದಕ್ಕೂ ಒಂಜಿ MLA ಆದು ಇರು ತರದೆರ್ತು ಉಂತೋಡು ಬಂದು ನಂಜಿನ ಮಲ್ಲ ಆಸೆ ಎಂಕ್ಲಾವು ಉಡುಪಿದ ಕೃಷ್ಣ ದೇವಡ್ಲ ನಟೊಂದುಲ್ಲ ಅಂಜೆ ಇರು ನಮ್ಮನಂಜಿನ ದೈವ ದೇವಡ್ಲ ಒಂಜಿ ಆಯ್ನತ್ತು ಬೇಗ ನಡಪಡು ಬಂದು ನಂಜಿನ ಒಂಜಿ ಬೇಡಿಕೆಯನ್ನು ದೇವರನ್ನ ಬಿತ್ತದಿ ಒಂದಲ್ಲ ಅಕ್ಕ ಮಸ್ತ್ ಖುಷಿ ಆಗಿದೆ ಮಸ್ತ್ ಸ್ವಲ್ಪ ಮೇಲೂ ಬಂದುಲೆ ಸಮಾಜ ಸೇವಕಿ ಅಂಚನೆ ಧಾರ್ಮಿಕ ಕ್ಷೇತ್ರಲ್ಲ ಒಂಜಾತ್ ಪುದರ್ಮಂತದ್ದು ಅಂಜನೆ ರಾಜಕೀಯ ಕ್ಷೇತ್ರಲ್ಲ ಒಂಜಾತ್ ಪುದರ್ಮಂತೊಂದು ತನ್ನನ್ನು ತಾನು ತೊಡಗಿಸ ಒಂದು ಬಡವೆರ್ನ ಸಾದಿಗೆ ಬಲ್ಪಾದಿಪ್ಪನ ದಿನ ಗೀತಾಂಜಲಿ ಎಂ ಸುವರ್ಣ ಬೆರ್ನ ಪಾತ್ರೆ ಕತೆ ನಿಡಮಟ್ಟಕ್ಕೆ ಏನೊಂದು ಬತ್ತ ಅರ್ನ ಬಾಯ್ದು ಬಂಗಾರದಂಚಿನ ಪಾತೆರನ್ನು ನಮ್ಮ ಏನೊಂದು ಬತ್ತ ನಿಗ್ಲಿ ಮಾತ ಈ ಒಂಜಿ ಪಾತ್ರೆ ಕತೆ ಇಷ್ಟ ಆದಿಪ್ಪಂದೇನ್ವೆ
ಮಾತೇರ್ನಲ್ಲ ಒಂಜಿ ಲೈಕ್ ಪಡು ಅಂಜನೆ ಆಯ್ನಾತ್ ನಮ್ಮ ವೀಡಿಯೋನು ಮಾತೆಲ್ಲ ಶೇರ್ ಮಲ್ಪೋಡು ಏನೊಂದು ಆಯ್ನಾತ್ ಬೇಗ ನಾನೊಂಜಿ ಎಡ್ಡೆ ವಿಚಾರದೊಟ್ಟಿಗೂ ಮದೆತ್ತ ಎಡ್ಡೆ ವಿಚಾರದೊಟ್ಟಿಗೂ ನಿಗ್ಲ ತುಂಬ ಬರದಲ್ಲೇ ಮಾತೆಲ್ಲ ಡೈವರ್ಡ್ ಸೊಲ್ಮೇಲು.